ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಪಡು ಬಂದಂತಿರದ ಆಶ್ರಯುಡು ಮಿನದನ ಆ, ಆ. ಮಿನದನ ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ. ಮೈಪೆ ಕಡಲೆ ಬೊಳ್ಳೆ ಉರಿಯ ಕೆಮ್ಮಾಯಿರೆ ರಂಗ್ ರಂಗದ ದಿನ. ಮೈಪೆ ಕಡಲೆ ಬೊಳ್ಳಿ ಉರಿಯ ಕೆಮ್ಮಾಯಿರೆ ರಂಗ್ ರಂಗ್ ತಿಂಜಿ ದಿನ ಕೆಲಪು ಕೋರಿ ತೂಲೆ. ಪುಂಡಿ ಇಡ್ಲಿ ಸೇಮೆ ತಡ್ಡೆ ಮಣ್ಣೆ ತಿಂದರ ಭೂತಾಯಿ ಪುಳಿ ಮುಂಚಿ ರುಚಿನ ತೂಯರ. ಪುಂಡಿ ಇಡ್ಲಿ ಸೇಮೆ ತಡ್ಡೆ ಮಣ್ಣೆ ತಿಂದರ ಭೂತಾಯಿ ಪುಳಿ ಮುಂಚಿ ರುಚಿನ ತೂಯರ. ಅಕ್ಕೆ ನಕ್ಲನ ಅಕ್ಕೆ ನಕ್ಲನ ಕೈ ಅಡುಗೆದ ಬಿಂದು ತೂಯರ. ಮಿನದನ ಮಿನದನ ಮರಿಯೊಲ್ಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ. ಆನಂದ ಶೆಟ್ರನ ಒಣಸು ಪೊರ್ಲು, ಚಿತ್ತರಂಜನ್ ರೈಕ್ಲೆನ ಜಾಗೆ ಪೊರ್ಲು. ಸದಾನಂದ ಶೆಟ್ರನ ಒಣಸು ಪೊರ್ಲು, ಚಿತ್ತರಂಜನ್ ರೈಕ್ಲೆನ ಜಾಗೆ ಪೊರ್ಲು. ಬಂಟೆರನ ಒಣಸು ತೆನಸದ ರುಚಿ ಪೊರ್ಲು, ಬಂಟೆರನ ಒಣಸು ತೆನಸದ ರುಚಿ ಪೊರ್ಲು. ಮರಿಯೊಲ್ಲದ ಮಿನದನ ಬಾರಿ ಪೊರ್ಲು. ಮಿನದನ ಮಿನದನ ಮರಿಯೊಲ್ಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ. ಮಿನದನ ಮಿನದನ ಮರಿಯೊಲ್ಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ, ಬಂಟೆರನ ಮಿನದನ ಮಿನದನ. ಹೇ, ಹೇ, ಹೇ. ಪ್ರಾರ್ಥನೆದೊಟ್ಟಿಗೆ ಆರಂಭ ಮಲ್ತೊಂದುಲ್ಲ ವತ್ಸಲ ಮಲ್ಲಿ ಅರೆಡ್ದೆ ಸುಗಿಪು. ಹರಿ ಓಂ. ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಕಾರಂ ಗಗನಸದೃಶಂ ಮೇಘವರ್ಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಕಮಲನಯನಂ ಯೋಗಿರಧ್ಯಾನಗಮ್ಯಂ ವಂದೇ ವಿಷ್ಣುಂ ಭವಭಯಹರಂ ಸರ್ವಲೋಕೈಕನಾಥಂ. ಇವರಿಗೆಲ್ಲ ನಮಸ್ಕಾರ ಮಲ್ತೊಂದು. ಈತ ಒಂಜಿ ಪದ್ಯ ಪಂಡಿನ ನಿಕ್ಲು ಮದಕ್ಕೆ ಅವು ಪದ್ಯ ಬರೆತೀನಿ ನಮ್ಮ ನವನೀತ್ ಶೆಟ್ರಿ. ನವನೀತ್ ಶೆಟ್ಟಿ ರಚನೆ. ಅಂಚಾದ ನವನೀತ್ ಶೆಟ್ರಿ ವರ್ಷ ವರ್ಷ ಒಂಜೊಂಜಿ ಬರೀ ಒಂದು ಉಪ್ಪು ಇಂಚಿನ ಪದ ನಮಕ್. ಅಂಚಾದ ಅರೆ ಒಂಜಿ ಚುರುತ್ತದು ಬಾರಿ ಚೋರುದ ನಿಕ್ಲು ಒಂಜಿ ಚಪ್ಪಾಳೆ ಕೊರ್ದು ನನಾತ್ ನಮ್ಮ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ ಪುದರ್ಡ್ ಪದ ಓಡ ಪಂದಾರೆ ವಿನಂತಿ ಮಲ್ತೊಂದುಲ್ಲ. ನಮ್ಮ ಮೂಜಿ ವರ್ಷದ ಸತತ ಮೂಜಿನ ವರ್ಷ ಮಲ್ಲ ಸಾಹಸ ವರ್ಷ ವರ್ಷ ಎಲ್ಲ ನಮ್ಮ ಜನ ಹೆಚ್ಚೆ ಒಂದುಲ್ಲ ಬಕ ಉಲ್ಲಾಸ ಒಂದುಂಡು. ಬಾರಿ ಖುಷಿ ಆಪಿಂಡಿ ಬಂಡ ಮಾತೆಲ್ಲ ಸಂತೋಷ ಉಡ್ಲೇರು. ಎಂಗ್ಲ ಚಿತ್ತನೆ ಮುರುಗನಿ ಕೈ ಮುಗಿಲೇಕನಿ ಬರ್ಸಲ ಇತ್ತಿಜ್ಜಿ ಎಕಡೊಂದು ಚೂರು ಬರ್ಸ ಬರ್ತೇನೆ ಅವು ಎಡ್ಡೆಗೆ ಅವು ಒಂಜಿ ಬಂಡ ಒವೇ ಒಂಜಿ ಕಾರ್ಯಕ್ರಮ ಮರ್ಮ ಒಂಜಿ ಶುಭ ಶುಭ ಲಕ್ಷಣ ಪನ್ಪೇರು. ಆ ಒಂಜಿ ಶುಭ ಲಕ್ಷಣಕ್ಕೆ ಮಾತ್ರ ಅವಲ ನಮ್ಮ ಬಲ್ಲು ವೈಪುನ ಪೂರ ಆಯ್ಬೋಕ ಜನ ಬಲ್ಲು ವೈಪುನ ಜಾರ್ದು. ಅಂಚಾದ ಭಾರಿ ಶೋಕಾದ ನೀನು ಕಾಂಡಿರ್ದಿಂಚ ಎಂಗ್ಲಿಗೆ ಅವೇ ಒಂಜಿಂದ ಇತ್ತಿನ ದಯ ಬಂಡ ಮಸ್ತ್ ಪಾಪ ದೂರ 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 ಬರೋನುಲ್ಲೇರು ಬೈದಿನಾಕ್ಲು ಅವಲ ಪೊಂಜಾಕ್ಲು ಕಾಂಡ್ರೆ ಬೈದಿನಾಕ್ಲು ಬಯ್ಯ ಮುಟ್ಟವುಲ್ಲೇರು. ಬಾರಿ ಮಲ್ಲ ಒಂಜಿ ವಿಶೇಷ ಪಂಡ ಅವಲ ಬಾರಿ ಸಂತೋಷುಡು ಬಾರಿ ಒಂಜಿ ಗಮ್ಮತ್ತಡೇ ಉಲ್ಲೇರು. ಪ್ರತಿ ವರಿಯಗಳ ಉಲ್ಲ ಈ ಕರಿಸರ್ತಿ ಕೆಲವರು ಬೂರ್ದು ಪೂರ ಪೆಟ್ಟು ಮಲ್ದೊಂದೇರು. ಈ ಸರ್ತಿ ಅವಲ ಇಜ್ಜಿ ಒಂಚೂರು ಚಿತ್ತಣ್ಣನ ಮಗಕ್ಕೆ ಒಂಚೂರು ಕಾರ್ಕ ತಾಕದು ನೆನಪಾಯರ ಮಾತ್ರ. ಬಾಕಿ ಏರಿಯಾಗಳ ಅಂಚಿತ್ತಿನ ಆತು ಜನ ಮಾತಾರಲ್ಲ ಒಟ್ಟಾದು ಒಂಜಾದು ನೆಟಿನಿ ಪಾಲ್ಪಡೆ ಬಂದೇರು. ಅಗಲೇ ಮಾತೆರೆಗಳ ಯಾನ್ ಧನ್ಯವಾದ ಕೊರೊಂದು ಇತ್ತೆ ಸ್ವಾಗತ ಮಲ್ಪುನ ಕಾರ್ಯಕ್ರಮ ಎಂಗ್ಲನ ಇನ್ನಿತ ಇಂಟರ್ನ್ಯಾಷನಲ್ ವೆಲ್ಫೇರ್ ಟ್ರಸ್ಟಿನ ಸ್ಥಾಪನೆ ಮಲ್ತದ್ದು ಆಯ್ತಾ ಪಿರವುಡು ನಿರಂತರ ಉಂತೊಂದು ಪ್ರತಿ ವರಿಯಗಳ ಉಲ್ಲಾಸ ಕೊರೊಂದು. ಇನ್ನು ಯಾರಿಗೆ ಎಲ್ಪತ್ತೈದು ವರ್ಷ ಕರೀನಲ್ಲ ಒಂಜಿ ಆ ಪ್ರಾಯನು ಲೆಕ್ಕಿಸ ಒಂದೇ ಪ್ರತಿ ಕಾಂಡಿರದ ಬಯ್ಯ ಮುಟ್ಟ ಆರ್ಲ ಮೂಲ ಇತ್ತಿದ್ದು ನಂಗೆ ಪೂರ ಹುರುಪು ಕೊರೊಂದು ಪುನಂಚಿತ್ತಿನ ನಿಜವಾದಿಲ್ಲ ಮಾತ್ರ ನಮ್ಮ ಒಂಜಿ ಗರ್ವ ಮಲ್ಪುನಂಚಿತ್ತಿನ ಒಂಜಿ ಹೆಮ್ಮೆ ಪಡ್ಪುನಂಚಿತ್ತಿನ ನಮ್ಮ ಒಂಜಿ ನಾಯಕರು ಯಾರಿಗೆ ಎಂಗ್ಲ ನಿಕ್ಲ ಮಾತಿನ ಪರವಾದಿಲ್ಲ ದಿಂಜಿನ ಹೃದಯ ಸ್ವಾಗತ ಕೊರೊಂದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮಗೂ ಕಾಂಡೆ ಪನ್ಲೆಕ್ಕನೆ ಸತತವಾದ ಈ ದೊಂಪನೆ ಒಂಜಿ ವಾರಗೂ ದುಂಬು ಸ್ಟಾರ್ಟ್ ಮಲ್ದೇರು. ಯಾನ್ ಬೈದೆ ಇಡೆಗ್ ಆಯ್ದು ಇಡೆ ಮುಟ್ಟಲ್ಲ ಬೇತೆ ಬೇಲೆ ಮಲ್ದಿದ್ದೀರ. ಆ ಬೇಲೆ ಮಲ್ದಿದ್ದು ಆಯ್ತಾ ಆ ಒಂಜಿ ಇನಿ ಯಾರಿಗೆ ಬಾರಿ ಉಲ್ಲಾಸದ ನಿದ್ರೆ ಬರು ಬಂಡ ಬಾರಿ ಪೊರ್ಲಾತನ ಕಾರ್ಯಕ್ರಮ. ಅಂಚ ಕೆಲಸ ಮಲ್ತೊಂದು ಎಂಗ್ಲೆ ಮಾತೆರೆಗ್ಲ ಒಂಜಿ ಹುರುಪು ಕೊರ್ಪುನಂಚಿತ್ತಿನ Chittaranjan ಲೇರು ಚಿತ್ತನ್ನಗಲ ಯಾನ್ ದಿಂಜಿನ ಹೃದಯಡು ಸ್ವಾಗತ ಕೊರೊಂದುಲ್ಲೆ. ಅಂಚನೆ ಇಂಟರ್ಸ್ ಅಂಚನೆ ಎಂಗಲ್ನ ಮಾ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ದ ಮಾತ ಕಾರ್ಯಕ್ರಮ ಒಪ್ಪುನಾರು ಬೊಂಬೈ ಹಿಡಿದು ಪ್ರತಿ ನೆಕ್ಕತ್ತಂದೆ ಮಾತೆರ್ನ ಕಾರ್ಯಕ್ರಮ ಮಾತ ಕಾರ್ಯಕ್ರಮಗಳ ಬರ್ತದೆ ಎಂಗ್ಲಿಗೆ ಉರುಪು ದಿಂಜವನ ಅಂಚಿತನ ಪಾದ ಅಜಿತ್ ರೈ ಉಲ್ಲೇರು ಅರೆಗಳ ಯಾನ್ ದಿಂಜಿನ ಹೃದಯಡು ಸ್ವಾಗತ ಮಲ್ತೊಂದುಲ್ಲೆ. ಅವ್ರದ್ದು ಬೊಕ್ಕ ಎಂಕಲ್ನ ಕೊಡ್ಮ ರಾಮಚಂದ್ರ ಶೆಟ್ರು ಹಿರಿಯಾರು international Bunt welfare trust ಪಂಡ ಆಯ್ತ ಒಂಜಿ ಉಸಿರು ಆರ್ಲ ಆರು ಎಂಕ್ಲೆ ಓಕೆಂಡಲ್ಲ ಇಜ್ಜಿ ಪನ್ಪುನರತ್ತು ಅಂಚಿತ್ತಿನ ಕೊಡ್ಮ ರಾಮಚಂದ್ರ ಶೆಟ್ರಿಗಳ ಯಾನ್ ತುಂಬನ ಹೃದಯಡು ಸ್ವಾಗತ ಕೊರೊಂದುಲ್ಲೆ. ಬೊಕ್ಕರಿ ಎಂಕ್ಲನೆ international Bunt welfare trust ಪಂಡ ಆರ್ನ ಏದು ಪೇಷೆಂಟ್ ಇದನ್ನೆಲ್ಲ ಬುಡ್ದು ಬರುವೇರಾರು ಇನಿ ನಿಜವಾದ ಮಸ್ತ್ ಉಪ್ಪೇರು ಆಂಡಲ ಸದನ್ನ ಮಿತ್ತಿದ ಮೋಕೆಲ್ಲ ಇಂಟರ್ನ್ಯಾಷನಲ್ ಬಂಟ್ ಟ್ರಸ್ಟ್ದ ಮಿತ್ತುಪ್ಪುನ ಪ್ರೀತಿ ಇಲ್ಲ ಆರು ಎಂಗ್ಲ ಪ್ರತಿ ಕಾರ್ಯಕ್ರಮಗಳ ಭಾಗವಹಿಸೊಂದುಲ್ಲೇರು ಡಾಕ್ಟ್ರ್ ಭಾಸ್ಕರ್ ಶೆಟ್ರು ಆರೆಲ್ಲ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ನಿವೃತ್ತ ಎಸ್ ಪಿ ಆರು ರೌಡಿ ನಿಗ್ರಹದಲ್ಲ ಇತ್ತನಗ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆನೇ ನಡ್ಗದಿನಾರು ಯಾನ್ ಆರ್ಗೆ ಸುಮಾರು ಪಂಡೆ ಎಂಗ್ಲ ಟ್ರಸ್ಟ್ ಇಡೀ ಆ್ಯಕ್ಟಿವ್ ಆದ ಟ್ರಸ್ಟ್ ಅಂಚನೆ ನಡ್ಗಲೇಂದು ಒಂತೆ ಮನಸ್ಸು ಉಂಡಾರಿ ಹೊರವರ ದಾತ ನಮ್ಮ ಬೊಚ್ಚಿಂದ ಉಂಡು ಆಂಡ ಅಂಚ ಒಂದೇ ಆರು ಸತತವಾದ ನೆಟ್ಟೊಟ್ಟಿಗೆ ಭಾಗವಹಿಸಿದ ನೇಲೊಂಜಿ ರೈಸ ಓಡ ಪಂಡ ಆಡಕ್ಕೆ ಏನೊಂದು ಆರೆಗಳ ಯಾನ್ ದಿಂಜಿನ ಹೃದಯ ಸ್ವಾಗತ ಕೊರೊಂದುಲ್ಲೆ. ಬೊಕ್ಕೊಂಜಿ ನಮ್ಮ ಏಪಲ್ಲ ಪನ್ಲೆಕನೆ ನಮ್ಮ ಹಿರಿಯರು ಒಂಜಿ ಭೀಷ್ಮೆ ಪನೊಲಿ ಎಂಗ್ಲೊಟ್ಟಿಗೆ ಶಶಿಧರ್ ಶೆಟ್ರು ಆರು ಏಪಲ್ ಎಂಗ್ಲೊಟ್ಟಿಗೆ ಎಲ್ಲೇರು ಆರೆಗಳ ಯಾನ್ ದಿಂಜಿನ ಹೃದಯ ಸ್ವಾಗತ ಕೊರೊಂದುಲ್ಲೆ. ಬೊಕ್ಕರಿ ನಿಕ್ಲೆ ಮಾತು ಗೊತ್ತಿತ್ತಿಲ್ಲ ಕನೆ ಕಲ್ಲಾಡಿ ದೇವಿ ಪ್ರಸಾದ್ ಶೆಟ್ರು ಆರು ಕಟೀಲ್ ಮೇಲದ ವ್ಯವಸ್ಥಾಪಕರ್ಲಂದು ಚಿತ್ತಣ್ಣನ ಪೊದ್ದೆಲಂದು international Bunt welfare ಟ್ರಸ್ಟ್ದ ಉವೇ ಒಂಜಿ ಕಾರ್ಯಕ್ರಮಕ್ಕೂ ತನ್ನರ್ ತೀರ್ನಂಚಿನ ಸಹಕಾರ ಮಲ್ಪನ ಚಿತ್ತನ ಆರ್ ಆರ್ ದೇವೇನ್ನಗಲ ಯಾನ್ ತುಂಬನ ಹೃದಯಡು ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಎಂಗಲ್ನ ಕಾರ್ಪೊರೇಷನ್ ಏಪಲ ಡಾಕ್ಟರ್ ಮಂಜೇಶ್ ಶೆಟ್ರು ಎಂಜಿನ ಕೆಲಸ ಇತ್ತಿನಲ್ಲ ನಮ್ಮ ಏರಲ್ಲ ಫೋನ್ ಮಲ್ತನಾಂಡ ಬೊಕ್ಕ ಅರ್ಧ ಹೆಚ್ಚಾಯಿನ ಎನ್ಕ್ವೈರ್ ಮಲ್ಪುಜೆ ರಪ್ಪ ಸೀಲ್ ಪಾರ್ದು ಸೈನ್ ಪಾರ್ದು ಕಡಪುಣ್ಣಾರು ಬಂಡ ಅರೆ ಕೊಂಚ ಆತು ಸಮಾಜದ ಮಿತ್ತಲ ಮೋಕೆ ಬೊಕ್ಕ ನಮ್ಮ ಜನಕುಲ ಮಿತ್ತಲ ಮೋಕೆ ಅಂಚಿತ್ತಿನ ಡಾಕ್ಟರ್ ಮಂಜೇಶ್ ಶೆಟ್ರೆಗ್ಲ ಯಾನ್ ತುಂಬನ ಸ್ವಾಗತ ಕೊರೊಂದುಲ್ಲೆ. ಬೊಕ್ಕರಿ ಎಂಕ್ಲೆಗ್ ವೇದಿಕೆ ಪಂಜನಾಗ್ಲು ಪಂಡ್ರೆ ಮಹಿಳೆಯರ್ನ ಸಂಖ್ಯೆ ಕಮ್ಮಿ ಉಂಡು ಮಾಡಿ ನನ್ನ ಸಮಯ ಪೋನಾಗ ಮಹಿಳೆಯರ್ನೇ ಕಾರ್ಕ್ ಬರಪುನ ಅಂಚಿತ್ತಿನ ಒಂಜಿ ಬರ್ಪುಂಡು ಅವು ಗ್ಯಾರಂಟಿ ಎಂಗ್ಲ ಯುವ ನಾಯಕರ್ಲ ಪಡೊಂದುಲ್ಲೇರು. ಅಂಚೆ ಅದು ಇತ್ತೆ ಮಾತ್ರ ಹಿರಿಯರು ಮಾತ್ರ ಕುಲ್ದೇರು ಮಾತ್ರನಲ್ಲ ಪರವಾದ ಮಸ್ತ್ ಅರೆಗ್ ಜವಾಬ್ದಾರಿ ಉಂಡು ಈತ ಜನದ ಪ್ರತಿನಿಧಿ ಎಂಗ್ಲ ವಿಜಯ ಕಾರ್ಯಗಳ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲೆ. ಬೊಕ್ಕ ಈ ಕಾರ್ಯಕ್ರಮ ಅಚ್ಚುಕಟ್ಟಾದ ನಡಪೆರ ಆಯ್ನ ಪಿರವುಡು ಒಂಜಿ ರಾತ್ರಿ ಬಗೆಯಲ್ಲಿ ಇತ್ತೊಂದು ಜವನೇರೇ ಬರು ಉರುಪು ಕೊರ್ಪುನಾರು ನಮ್ಮ ಆಯ್ನ ಅಂಚಿತ್ತಿನ ದೇವಚರಣ್ ಶೆಟ್ರು ಉಲ್ಲೇರು ಆರೆಗಳ ಸ್ವಾಗತ ಕೊರೊಂದು. ಅಂಚನೆ ಪತ್ರಕರ್ತರು ಉಲ್ಲೇರು ಮುರುಳಿ ಉಲ್ಲೇರು ಪಾಪ ಆರ್ಲ ಇತ್ತೆ ನಮ್ಮ ನೆಕ್ ಜಾಯ್ನ್ ಆತೇರು international Bunt welfare ಟ್ರಸ್ಟ್ಗೆ ಆರೆಗಳ ಅಂಚನೆ ಇತ್ತು ಸಂಖ್ಯೆ ಸೇರ್ದಿನ ಮಸ್ತ್ ಜನ ಮಾತ ನಮ್ಮ ಸಂಘದ ಸದಸ್ಯರಿಗೆ ಅಂಚನೆ ಮಾತ ವಲಯ ಸಂಘದ ಅಧ್ಯಕ್ಷನಾಗ್ಲು ಉಲ್ಲೇರು ಮಸ್ತ್ ಜನ ಜಿತೇಂದ್ರ ಉಲ್ಲೇರು ಸುನೀಲ್ ಉಲ್ಲೇರು ಬೊಕ್ಕ ಮಾತೆರ್ಲ ಉಲ್ಲೇರು ಅಂಚೆ ಮಾತೆರಿಗಳ ಯಾನ್ ದಿಂಜಿನ ಹೃದಯಡು ಸ್ವಾಗತ ಕೊರೊಂದುಲ್ಲೆ. ಎಂಗಲ್ನ ಸದಾಶಯ ಬುಕ್ಕುದ ಭಾಸ್ಕರ್ ರೈಕುಲು ಉಲ್ಲೇರು ಆರು ಸದಾಶಯ ಬುಕ್ಕುಗು ಪಾಪ ಎಡ್ಡೆ ಭಾರಿ ಕಷ್ಟ ಬರ್ತದೆ ಕೆಲಸ ಮಲ್ತೊಂದುಲ್ಲೇರು. ಆರೆ ಒಂಜಿ ಒಟ್ಟೊಟ್ಟಿಗೆ ಇತ್ತಿನ ರೀತಿಯರು ವಿಶ್ವನಾಥ್ ಶೆಟ್ರು ಯಾರು ಅವರವರ ಇತ್ತ ಪಿದೆಗುರು ಬೋತಾರೆ ಅಂಚೆ ಅದು ಭಾರಿ ಬಂಗೋಡು ಪಂಡ ಕಾಂಡೆ ಉದ್ಘಾಟನೆ ಅವಡಿತ್ತಿಂಡ ಐನ ಉಂದಾವಡಿತ್ತಿಂಡ ಅವು ಇತ್ತೆ ಆಪುಂಡು ಭಾಸ್ಕರನೆಲ್ಲ ಉಲ್ಲೇರು ಭಾಸ್ಕರನಾಗ್ಲೆ ಸ್ವಾಗತ ಬಂದುಲ್ಲೆ ಆ ರೀತಿ ವೇದಿಕೆ ಬರ್ತದೆ ಐನ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ಪರುಲ್ಲೇರು ಆರೆಗಳ ಅಂಚನೆ ಮಾತೆರೆಗಳ ಇನಿ ನೆಕ್ ಏರ್ ಮಾತ ಕೆಲಸ ಮಲ್ತಾರಾಗಲಿ ಮಾತೆಗಳ ಸ್ವಾಗತ ಕೊರೊಂದು ದುಂಬದ ಕಾರ್ಯಕ್ರಮಗೂ ನವನಿತ್ತೆರೆಗೆ. ಅಕುಲು ಮೂಲು ಇತ್ತಿಂಡ ಮಾತ್ರ ಅಕಲೆ ಕೋರಿ ಕೋರಿ ಎತ್ತವನ ವ್ಯವಸ್ಥೆ ಇಜ್ಜಿ ಐಕ್ ಆ ಪುದರ್ ದೆಪ್ಪುನಾಗ ಅಕುಲು ಇಜ್ಜಿಡ ನಾನೊಂಜಿ ಚೀಟಿ ದೆಪ್ಪುವ ಅಂಚಾದ ಕೋರಿ ಸೋಡ್ತಿ ದೆಪ್ಪು ನಡೆ ಮುಟ್ಟ ಚೀಟಿ ದೆತ್ತೊಂದಿನ ಅಕುಲು ಉಂತೋಡೆ. ಇತ್ತೆ ಸದಾಶಯ ತ್ರೈಮಾಸಿಕ ಆಟಿ ವಿಶೇಷ ನೆತ್ತ ಬಿಡುಗಡೆ ಪ್ರಧಾನ ಸಂಪಾದಕರಾಯನ ಭಾಸ್ಕರ್ ರೈ ಕುಕ್ವಳ್ಳಿ ಸದಾಶಯದ ಬಗ್ಗೆ ಪಾತೇರ್ದು ಐತ ಬುಡುಗಡೆ ಗಾತ್ರ ವೇದಿಕೆ ಬರ್ಪೇರು. ಆಟಿದ ಒಂಜಿ ವಾತಾವರಣ ತೋಜುಜಿ ಆಟಿ ಬಂಡ ಬಾರಿ ಬಂಗೊಂದ ತಿಂಗಳದು ಲೆಕ್ಕ ನಂಗೆ ಅಂಡ ಇತ್ತೆ ಆಟಿಡ ಐಸ್ರ ದಿಂಜಿದುಂಡು ಚಿತ್ತಣ್ಣನ ಈ ಒಂಜಿ ಜಾಲಡು ಈತ ಪೊರ್ಲುದ ಒಂಜಿ ಮತ್ತರ್ಮೆ ಇತ್ತು ಸೋಕದ ಒಂಜಿ ಕೂಡಾಟಿಗೆ ಮಾತೆರ್ನ ಮೋನೆಡ್ಲ ತೆಲಿಕೆ ಮೆಂಚೊಂದು ಉಪನಂಚನ ಈ ಪೊರ್ತುಡು ಬಹುಶಃ ಇರ್ಲು ಪಗೆಲದ ವ್ಯತ್ಯಾಸ ಇಜ್ಜಂದೆ ನಮ್ಮ ಮಾತೆರ್ಲ ಒರ್ಮೆ ಇತ್ತದು ನಮ್ಮ ಸಂಘಟನೆದ ಒಂಜಿ ಗಟ್ಟಿತನನು ತೋಜಾದ. ಒವ್ವೆ ಒಂಜಿ ಸಂಘಟನೆ ಅವು 4 ಜನಕ್ಕೂ ಮುಟ್ಟೋಡ್ದಾಂಡ ಐಕ್ ಒಂಜಿ ದಾಖಲಾತಿ ಬೋಡು. ನಮ್ಮ ಏತೇ ಕಾರ್ಯಕ್ರಮ ಮಲ್ಪಡು, ಏತೇ ಚಟುವಟಿಕೆ ಉಪ್ಪಡು, ಅವು ಆನಿಗೆ ಮುಗಿದು ಪೋಪುಂಡು. ಅಂಡ ಅವು ದಾಖಲೆ ಅದು ಒರಿಪುನಿ ಒಂಜಿ ಪತ್ರಿಕೆದ ಮುಖಾಂತರ. ಅಂಚಾದ ಸದನ್ನೇ ನಮ್ಮ ಈ ಒಂಜಿ ಟ್ರಸ್ಟ್ ಸ್ಥಾಪನೆ ಆಯಿನ ಪೊರ್ತುಡೆ ಬಹುಶಃ ಈ ಒಂಜಿ ಮುಖವಾಣಿ ಆವಡು ಪನ್ಪುನಂಚಿನ ಉದ್ದೇಶ ದೀದಿತ್ತೇರು. ಅಂಚಾದ ಐಕ್ ಒಂಜಿ ಪೊರ್ಲುದ ಪುದರ್ಲ ಒಂಜಿ ಆಯ್ಕೆ ಆಂಡ್ ಸದಾಶಯ ಪಂಡದು ಮೂಜಿ ತಿಂಗಳುಗರ ಬರ್ಪಿನಂಚಿನ ಪತ್ರಿಕೆ ಇತ್ತೆ ಮೂಜಿನೇ ವರ್ಷಗೂ ಕಾರದೀತಂಡು. ಸಂಪುಟ ಮೂಜಿ ಆಯ್ತಾ, ಸಂಪುಟ ಮೂಜಿ ಬೊಕ ಆಯ್ತ ಸಂಚಿಕೆ ಮೂಜಿ, ಪ್ರತಿ ಮೂಜಿ ತಿಂಗಳುಗರ ವಿಶೇಷ ಸಂಚಿಕೆ ನಮ್ಮ ಕೊನೊಂದು ಬರ್ಪ. ಕರಿನ ಸಂಚಿಕೆ ಬಿಸು ಸಂಚಿಕೆ, ಬಿಸುತ್ತ ಗೌಜಿದ ಒಂಜಿ ಕಾರ್ಯಕ್ರಮ ಮಲ್ದ, ಒಂಜಿ ಕವಿಕೂಟ ಮಲ್ದ, ಆಯ್ತ ಒಟ್ಟುಗು ಸಂಚಿಕೆದ ಬುಡುಗಡೆಲ್ಲ ಮಲ್ತ. ನರೇಂದ್ರ ರೈಕ್ಲ ಬಾರಿ ಪೊರ್ಲುದು ಬಿಸುದ ಬಗ್ಗೆ ಅನಿ ಪಾತಿರ್ದೇರು. ನಮ್ಮ ಡೆಲ್ಲಿದ ಕರ್ನಾಟಕ ಸಂಘದ ಅಧ್ಯಕ್ಷರಾಯನಂಚಿನ ವಸಂತ ಶೆಟ್ರು ಬೆಳ್ಳಾರೆ ಆರೇನು ಬುಡುಗಡೆ ಮಲ್ದೇರು. ಅಂಥ ಕಾರ್ಯಕ್ರಮ ಕುಡ್ಲ ಹೋಟೆಲ್ಲೇ ನಮ್ಮ ಸಭಾಗನು ನಡೆದ್ರೆ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಅದಂಡು. ಐತ ಸವಿವರವಾಯಿನಂಚಿನ ದಾಖಲೆ ಈ ಪತ್ರಿಕೆಡು ಉಂಡು. ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನ ಒಂಜಿ ವಿವರಳು ಐಟು ಉಂಡು, ಎಡೆಡ್ಡೆ ಲೇಖನಗಳು. ಬಹುಶಃ ಬೇತೆ ಬಂಟ ಸಮಾಜದ ಪತ್ರಿಕೆಗಳ ದಿಕ್ಕಲ ಇಲ್ಲಡೆ ಬರು ಐನ್ಲ ಈ ಸದಾಶಯ ಪತ್ರಿಕೆಗಳ ಒಂತೆ ದಿಕ್ಕಲು ತೂಲನೆ ಮಲ್ದ ತೂಲೆ ಒಂಜಿ ಪತ್ರಿಕೆಡು ಇಂಜಿನ ಮಾತ ಬೋಡ ಇವನ ಪಾಡುನಂಚಿನ ಪ್ರಯತ್ನ ಎಂಕಲು ಮಲ್ದ. ಬೇತೆ ಬೇತೆ ಸೋರ್ಸ್ ಎತ್ತದು, ಬೇತೆ ಬೇತೆ ಜನಗಳು ಸಂಪರ್ಕ ಮಲ್ದ, ತಿಕ್ಕ ಜನ ಎಂಕ್ಲೋನೆ ಅಂತೂ ಇಂತೂ ಈ ಸರ್ತಿ ಬಾರಿ ಬಂಗಾಂಡ್ ರಾಜಾನೆ ಪಣ್ಲೆಕ್ಕ ಯಾನ್ ಒರಿಯೇ ಐಕ್ ಪೊರ್ಮಡಾದ ಬತ್ತುಂಡು. ಒಂತೆ ರಾಕೇಶ್ ಪುಂಜರ್ ಒಂತೆ ಸಹಕಾರ ಮಲ್ದೇರು. ನವನ್ ಶೆಟ್ರಲ್ಲ ನಮ್ಮ ಈ ಸಂಪಾದಕ ಮಂಡಳಿ ಇತ್ತಿನಾರು. ವಿಶ್ವನಾಥ್ ಶೆಟ್ರು ಒರಿ ಅನ್ನ ಬೆರಿಯ ಏಪೋಲ ಇಪ್ಪುನಾರು ಆರು ಇನಿ ಲಂಡನ್ಗೆ ಒದುಕುಲ್ಲದೇರು. ಅಂಚಾದ ಇನಿ ಬರ್ಪುಂಡ ಇಜ್ಜಾಂದಿತ್ತುಂಡು. ಅಂತೂ ಒತ್ತಾಯಡು ಐನ ಫಿದಾಯಿ ಖಾನದ ಬೈದನು ಕಾಂಡಿನೇ ಬೈದನು. ಆ ಒಂಜಿ ಪತ್ರಿಕೆದ ಬಿಡುಗಡೆದ ಲೇಸು ಇತ್ತೆ ನಡಪುಂಡು. ಐದು ಬುಡುಗಡೆ ಮಲ್ತು ಕೊರಡು ಬಂಡದು ಮತ್ತರ ಮೇದ ಮಾತಾ ಬಿನ್ನೆರೆಲ್ಲ ಕೇನ್ವೆ ಮುಖ್ಯವಾದ ಪಾದೆ ಅಜಿತ್ ರೈಕಲು ಈ ಒಂಜಿ ಆಟಿದ ವಿಶೇಷ ಹಚ್ಚಿಕೆನು ಬುಡುಗಡೆ ಮಲ್ತು ಲೋಕಾರ್ಪಣೆ ಮಲ್ಪಡು. ನನೊಂಜಿ ನಿಕ್ಕಲಡ ಮಾತೆರ್ಲ ಕೇನ್ನಿದ್ದಾನೆ ಪಂಡ ಮೂಜಿ ತಿಂಗಳುಗರ ಬರ್ಪುನಂಚಿನ ಪತ್ರಿಕೆ ಮಾತೆರ್ನ ಇಲ್ಲಿಗೆ ತು ತೇರೋಡು ಬಂಡದು. ಒರಿ ಪತ್ರ ಬರೀತಾರೆ ಐತಿ ಮನೆ ಮನೆಗೆ ಸದಾಶಯ ತಲುಪಬೇಕು ಅಂದು ಬಂಡು. ಅಂಚಾದ ಬಜಿ ನಮ್ಮ ಮೂಲ್ಪೈನ ಬುಡುಗಡೆ ಮಲ್ತದ ಯಾವ ಅಂದು ಹೆಚ್ಚಿಗೆ ಇತ್ತ ಎಂಗ್ಲು ಒಂಜಿ 500 ಪ್ರಿಂಟ್ ಮಾಲ್ಮಣೆ ದಯಪಂಡ ನಮ್ಮ ಚಂದಾದಾರರು ಕಮ್ಮಿ ಅವು ಆಯರಬಲ್ಲಿ ಬಂಟ ಸಮಾಜದ ಪ್ರತಿಯೊಂದು ಇಲ್ಲಿ ಇಲ್ಲಾಗಲ ಈ ಪತ್ರಿಕೆ ಮುಟ್ಟುನಂಚಿನ ಒಂಜಿ ಕೆಲಸ ಅವಡು. ಅಂಚಾದ ಸದಾಶಯ ಆಫೀಸ್ ಉಂಡು ನಿಕ್ಕಲು ಬತ್ತದ ತನ್ನ ಪತ್ರ ಮುಖೇನ ಇತ್ತದು ಇಲ್ಲಿ ಇಲ್ಲಾಗ ಈ ಪತ್ರಿಕೆ ಮುಟ್ಟುಲೇಕ ಚಂದಾದಾರ ಆವಡು ಪಂಡದ ಎಂಗಲಡಕ್ಕೆ ಏನೊಂದು ಐನ ಬುಡುಗಡೆ ಮಲ್ತು ಕೊರಡು ಪಂಡದು ಸದಾ ನಡ್ಲ ಅಜಿತ ನಡ್ಲ ಯಾನು ಕೇಳೊಂದುಲ್ಲೆ. ಸದಾಶಯ ಸದಾಶಯ ಸದಾಶಯ. ರಾಕೇಶ್ ಪುಂಜೇರೆ ಸದಾಶಯ ಆ ಸದಾಶಯ ಸದಾಶಯ. ವಿಶ್ವ ಬಂಟ ಸಮ್ಮೇಳನ ಮಲ್ಪುನಂಚಿನ ಸಂದರ್ಭಡ್ ಒವ್ವೇ ಒಂಜಿ ಸನ್ಮಾನ ಕಾರ್ಯಕ್ರಮನ ಅರ್ದಿ ಒಂಜೇರು ದಾಯಿಗಿಂದ ಮಾಧ್ಯಮದ ಕುಲಡ ಕೇನ್ನಗಾರ ಪಂಡೇರು ಒರಿಯಾಗಿ ಸನ್ಮಾನ ಮಲ್ತಂದ ಬೊಕ್ಕೊರಿಯಾಗಿ ಬೇಜಾರು ಆಪುಂಡು. ಅಂಚಾದ ಆ ವ್ಯಾಜ್ಯನೇ ಬುರ್ಚಿ ಪಂಡದು ಆ ಸನ್ಮಾನದ ಕಾರ್ಯಕ್ರಮನೇ ಆ ಸಮ್ಮೇಳನ ದೀವೊಂದಿಜ ಅಂತ. ಅಂಡ ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ಸ್ಥಾಪನೆ ಆಯ್ಬೊಕ್ಕ ಬೇತೆ ಬೇತೆ ಸಂದರ್ಭಡ್ ಬೇತೆ ಬೇತೆ ವಿಭಾಗಡ್ ಸಾಧನೆ ಮಲ್ತಿನ ಕೆಲ್ನೆ ಒಂಜಿ ಸನ್ಮಾನ ಮಲ್ಪುನಂಚಿನ ಕಾರ್ಯಕ್ರಮ ನಮ್ಮ ಮಲ್ಪುಗ. ನಮ್ಮ ಆಯ್ಕೆ ಎಡ್ಡೆ ಆದಿತ್ತಂಡ ಐಕೆ ಏರ್ಲ ಏರ್ಲ ತಡಮೆ ಪಾಡುಜೇರು ಅಕಲೆಗೆ ಎಡ್ಡೆ ಪ್ರೋತ್ಸಾಹ ಕೊರ್ಪಿನ ಒಂಜಿ ದೃಷ್ಟಿ ಒಂದು ನಮ್ಮ ಆ ಸನ್ಮಾನ ಕಾರ್ಯಕ್ರಮನ ಅರ್ಥಪೂರ್ಣವಾದ ನಡಪಾಗ ಪನ್ಪಿನಂಚಿನ ಸೂಚನೆ ಕೊರಿಯೇರು. ಈ ಹಿನ್ನೆಲೆಡು ಮರಿಯಲದ ಮಿನದನತ ಒಂಜಿ ಸುರುತ್ತ ಸನ್ಮಾನ ಒಂಜಿ ಜವಣೆ, ಆ ಜವಣೆ ಕ್ಯಾಪ್ಟನ್ ಭರತ್ ಭಂಡಾರಿ ಶೆಟ್ಟಿ, ಭರತ್ ಶೆಟ್ಟಿ ಅರೇನೆ ವೇದಿಕೆಗೆ ಗೌರವಪೂರ್ವಕವಾದ ಎದುಕೊನೊಂದುಲ್ಲ. ಗಣೇಶ್ ಮಲ್ಯ ಅಲ್ಲೇ ತಂಬಲೆ. ಬಂದುಲೆ ಕುಲ್ಲೆ ನಿಕುಲು ನಿಕಲೆಗೆ ಲಕ್ಕೊಡೊಂದು ಮನಸಾವೊಡುಂದಾಂಡ ಆ ಜವಣೆ ಏರ್ ದಾದ ಎಂಚಿನ ಅಂದು ಸಮ ತೆರಿಯೋಡು. ಆ ಪೊಲಬುನು ಪುರುಷೋತ್ತಮ ಭಂಡಾರ್ಲು ಮಲ್ತೊಂದುಲ್ಲೇರೆ. ಪುರುಷೋತ್ತಮ ಭಂಡಾರ್ಲು ನಮ್ಮ ಬಂಟ ಸಮಾಜದ ಒಂಜಿ ಪೆರ್ಮೆದ ಸಾಧಕೆ, ಸಂಸ್ಕಾರ ಭಾರತಿದ ಅಧ್ಯಕ್ಷರು, ಅಂಚನೆ ಒಂಜಿ ಅತ್ಯುತ್ತಮ ನಿರೂಪಕರ್ಲ ಆದುಲ್ಲೇರು. ಭರತ್ ಶೆಟ್ಟಿಗೆ ಬಾರಿ ಮುಟ್ಟದ ಬಂಧುವಾರು ಭರತ್ನ ಪೊಲಬು ಮಲ್ಪೆ. ಶಿರದಲ್ಲಿ ಹರಡಿದ ಕೇಶರಾಶಿಯ ಮೇಲೆ ಗಂಧ ಕುಸುಮವ ಹೊತ್ತು, ಆಕೆಯ ಲಲಾಟದಲ್ಲಿ ರಾರಾಜಿಸುತ್ತಿದೆ ಕುಂಕುಮದ ಬೊಟ್ಟು, ನಾಸಿಕವನ್ನು ಅಲಂಕರಿಸಿದ ಸ್ವರ್ಣದ ನತ್ತು, ಕೊರಳೊಳು ಮಿಂಚುವ ಹಾರ ಸಂಪತ್ತು, ಆಕೆಯ ಕರ್ಣದಲ್ಲಿ ಸೌಭಾಗ್ಯದ ಓಲೆ, ಕೈಯಲ್ಲಿ ಅರಳಿದ ಧ್ವಜವನ್ನಿಡಿದ ನಗುಮೊಗದ ಸಿಂಹವಾಹಿನಿಯಾದ ತಾಯಿ ಭಾರತಾಂಬೆಯ ಚರಣಗಳಿಗೆ ಶಿರಸಾಷ್ಟಾಂಗ ಪ್ರಣಾಮಗಳು. ಜಾಗ್ಯದ ಮಾತ ದೈವದೇವರಿಗೆ ಭಕ್ತಿಡೆ ಪುಣ್ಯ ಪಾಡೊಂದು ವೇದಿಕೆಡಿತ್ತಿನಂಚಿನ ಮಾತ ಮಾನಾದಿಕೆದ ಹಿರಿಯರಿಗೆ ತೆರೆತಗ್ಗ ಒಂದು ಸೇರಿಂಚಿನ ಮಾತ ಬಂದುಲೆಗೆ ಸೊಲ್ಮೆ ಸಂದ ಒಂದುಲ್ಲೆ ಬಂದುಲೆ. ನಮ್ಮ ಇನಿ ಮಾತ ಈತ ಸಂತೋಷಡು ಕಾಂಡೆಡ್ದು ಬಯ್ಯ ಮುಟ್ಟ ಒಟ್ಟು ಸೇರಿದು ಈ ಮರಿಯಲದ ಮಿನದಿನ ಕಾರ್ಯಕ್ರಮಡು ಪಾಲ್ ಪಡೆಯುವಂದಾಂಡ ನೇಕ ಮುಖ್ಯ ಕಾರಣ ನಮ್ಮನ್ನು ರಕ್ಷಣೆ ಮಲ್ಪುನಂಚಿನ ಸೈನಿಕ ದೇವಿಯರ್ನಕಲು ತನ್ನ ಸ್ವಾರ್ಥನು ಬುಡ್ದು ಅಪ್ಪೆ ಭಾರತಿನ ರಕ್ಷಣೆಗಾದು ಎದುರಾಳಿನಕಲ ಗುಂಡುಗು ತಿಗಲೆ ಕೊರ್ದು ಹೋರಾಟ ಮಲ್ಪುನಂಚಿನ ಸೈನಿಕರು ಒಂಜಿ ಕಡೆಡ್ದು ದೇಶ ಕಾಪೆರೆ ಪೋಯಿನಂಚಿನ ಎನ್ನ ಮಗೆ ಏಪ ಬರ್ಪೆ ಪಂದು ಕಾತೊಂದು ಪುನಂಚಿನ ಅಪ್ಪೆ ಅಮ್ಮೆ ಒಂಜಿ ಕಡೆ ಹಿಡಿದು ತಾಯಿ ಅಪ್ಪೆ ಭಾರತಿನ ರಕ್ಷಣೆ ಮಲ್ಪೆರೆ ಪೋಯಿನಂಚಿನ ಕಂಡನಿ ಏಪ ಬರುವೆಂದು ಸಾಧಿತೂಪುನಂಚಿನ ಬುಡಿದಿಯಲ್ಲು ನನೊಂಜಿ ಕಡೆ ಇಟ್ಟು ಎಂಕ್ಲೇನು ಬುಡಿದು ಪೋಯಿನಂಚಿನ ಎಂಕಲ್ನ ಪೊಪ್ಪ ಏಪ ಬರ್ಪೇರು ಏಪ ಎಂಕ್ಲೇನು ಅರಾತ ಪತ್ತದು ಎಂಕ್ಲೆ ಮುತ್ತ ಕೊರ್ಪೇರು ಬಂದು ಕಾತೊಂದು ಪುನ ಒಂಜಿ ಜೋಕುಲು. ಈ ನಡುಟು ಚಳಿ ಗಾಳಿ ಅತ್ತಂದಾಂಡ ದುಂಬುನು ಲೆಕ್ಕೋಗುತ್ತೆ ನಂದೆ ಆ ಗಡಿಟ್ಟು ದೇಶ ರಕ್ಷಣೆ ಮಲ್ಪುನಂಚಿನ ಒಂಜಿ ಸೈನಿಕರಿಗೆ ಮಾನಾದಿಗೆ ಮಲ್ಪುನಂಚಿನ ಕಾರ್ಯಕ್ರಮನು international Bunt welfare trust ದೀವೊಂದುಂಡು. ಐಟ್ ಇನಿ ಮಾನಾದಿಗೆನ ಸ್ವೀಕಾರ ಮಲ್ಪುನಂಚಿನ ಜವನಿ ಕ್ಯಾಪ್ಟನ್ ಭರತ್ ಬಾಬು ಶೆಟ್ಟಿ. ಭರತ್ ಬಾಬು ಶೆಟ್ಟಿ ಮಾಲಗುತ್ತು ಬಾಬು ಶೆಟ್ಟರ್ ಬೊಕ್ಕ ಸಾಂತ್ಯ ಗಡದ ಗುತ್ತು ಭಾಷಾಲತಾ ಶೆಟ್ಟರನ್ನ ಕಡೀರಮಗೆ ಎಲ್ಲೆಪ್ಪುಡೆ ಬಾರಿ ಸಾಹಸ ಕ್ರೀಡೆಡ್ ಬಾರಿ ಉಮೇದಿತ್ತನಂಚಿನ ಜವಾನಿ. ತನ್ನ ಬಾಲ್ಯ ಜೀವನನು ಪ್ರಾಥಮಿಕ ಶಿಕ್ಷಣ ಪ್ರೌಢ ಶಿಕ್ಷಣನು ಕೊಡಗುದ ಭಾರತೀಯ ವಿದ್ಯಾಭವನಡು ಮುಗಿತದೆ. ಪಿ ಯು ಸಿನ ಕುಡ್ಲದ ಕೆನರಾ ಕಾಲೇಜಿಡ್ ಸುಮಾರು 94% ಅಂಕನು ದೆತ್ತೊಂದು ತೇರ್ಗಡೆಯಾದ ಐದು ಬೊಕ್ಕ ಇಂಜಿನಿಯರಿಂಗ್ ಪದವಿನ ಬೆಂಗಳೂರದ ದಯಾನಂದ ಸಾಗರಡ್ ಪಡೆದು ಅವ್ಲ ಡಿಸ್ಟಿಂಕ್ಷನ್ ಪಾಸ್ ಆಯಿನಂಚಿನ ಒಂಜಿ ಪ್ರತಿಭಾನ್ವಿತ ವಿದ್ಯಾರ್ಥಿ. ಕ್ರೀಡೆ ಮಾತ್ರ ಎತ್ತು ಸಾಹಸ ಕ್ರೀಡೆ ಇಟ್ಲ ಬಾರಿ ಉಮೇದು ತೋಚ್ಪ ಒಂದು ನಂಗೆ ಗೊತ್ತುಂಟು. ಕರ್ನಾಟಕಡು ನಮ್ಮ ದೇಶಕ್ಕೂ ಅತಿ ಹೆಚ್ಚು ಸೈನಿಕರೇನು ಕೊರ್ನಂಚಿನ ಒಂಜಿ ಜಿಲ್ಲೆ ಎತ್ತಿಂದಾಂಡ ಅವು ಮಡಿಕೇರಿ ಕೊಡಗು ಜಿಲ್ಲೆ. ಆ ಕೊಡಗು ಜಿಲ್ಲೆಡು ಪುಟ್ರೆ ಹಿಡ್ದವರ ಅವಳು ದೇಶಭಕ್ತಿ the ಒಂಜಿ ನನಾತ್ ದೇಶಭಕ್ತಿದ ಮಿತ್ತು ಒಲವುತಿ ಒಂದು ಭರತ್ ಶೆಟ್ರು ಬೆಂಗಳೂರು ಒಂಜಿ ಮಲ್ಲ ಇಂಜಿನಿಯರಿಂಗ್ ಕಂಪನಿಡ್ ತಿಂಗಳಿಗೂ ಲಕ್ಷಗಟ್ಟಲೆ ಸಂಪಾದನೆಯನ್ನು ಮಲ್ತೊಂದಿತ್ತು ನಂಚಿನ ಒಂಜಿ ಜವನಿ. ನಮ್ಮ ಎಂಚ I A S I P ಎಸ್ಗೆ ಬರೆಯರೆ U P S exam ಕೊಲ್ವನ ಅದೇ ರೀತಿ ಭಾರತೀಯ ಸೈನ್ಯ ಸೇರಿ C D S ಪನ್ಪಿನ ಒಂಜಿ ಪರೀಕ್ಷೆ ಉಂಡು. ಐಕ್ ತನ್ನ ಜನ್ಮಕೋರ್ನಂಚಿನ ಪೊಪ್ಪ ಮಗ ತೆರಿಪ ಒಂದೆ ದಯಪಂಡಕ್ಲೆ ಪನ್ನೆಂಡ ಬುಡುಪುಜೇರು ಪಂಡ ತೆರಿಪ ಒಂದೆ ಆ ಒಂಜಿ ಎಕ್ಸಾಮ್ಡು C D S ಎಕ್ಸಾಮ್ಡು ಕೊಲ್ಲುದು ಭಾರತೋಡು ಪಾಸಾಯಿನ ರಡ್ಡೇ ರಡ್ಡು ಯೋಧೆರಡು ನಮ್ಮ ಭರತ್ ಶೆಟ್ಟಿಲವರಿಗೆ. ಸೇನೆ ಹಿಡ್ದು ಸುರುಟು ಲೆಫ್ಟಿನೆಂಟ್ ಸುರುತ ಒಂಜಿ ಹುದ್ದೆನೇ ಲೆಫ್ಟಿನೆಂಟ್ ಹುದ್ದೆ. ಆ ಲೆಫ್ಟಿನೆಂಟ್ ಹುದ್ದೆದ ಆದೇಶವನ್ನು ಪತ್ತೊಂದು ಇಲ್ಲಡೆ ಬಂದಾಗ ಸುರುಟು ಅಪ್ಪೆಮ್ಮೆ ಕನ್ನಡ ನೀರು ಬರ್ತನೆ ದಯಪಂಡ ಅವು ಸ್ವಾಭಾವಿಕ. ಜನ್ಮ ಕೊರ್ನಂಚಿನ ಅಪ್ಪೆಮ್ಮಗೆ ತನ್ನ ಮಗೆ ತನ್ನನ್ನು ಬುಡ್ದು ಒಂಜಿ ಸೈನ್ಯವನ್ನು ಸೇರುವೆ ಪಂಡ ಓ ಅಪ್ಪಮ್ಲ ಮನಸ್ಸು ಕರಗೊಂಡು ಸುರುಟು ಒಂಜಿ ಮನಸ್ಸು ಬಾರಿ ಬೇಜಾರಾಣ ನಂಡಲ ಐದು ಬೊಕ್ಕ ಅಕ್ಲೆಗಳ ಒಂಜಿ ಹೆಮ್ಮೆ ಅಂಡ್ ಎನ್ನ ಮಗೆ ಈ ದೇಶದ ರಕ್ಷಣೆ ಮಲ್ಪುನ ಒಂಜಿ ಲೆಫ್ಟಿನೆಂಟ್ ಆದ್ ಒಂಜಿ ಆಯ್ಕೆ ಆತ ಪನ್ಪುನ ಒಂಜಿ ಪೆರ್ಮೆ ಆ ಭರತ್ ಶೆಟ್ರು ಬೊಕ್ಕ ಭಾಷಲತಾ ಶೆಟ್ಟರ್ಗಳ ಬರ್ತನೆ ಐಕಾದಲ ಯಾನಿ ಸಂದರ್ಭಡು ಅಕ್ಲೆಗೆ ಯಾನು ನಿಗಲ ಮಾತೇರ್ಲ ಪರ್ವದ ಅಭಿನಂದನೆ ಸಂದೈತ ಮಲ್ತೊಂದುಲ್ಲೆ. ಮುಕುಲ ಒಂಜಿ ಧೈರ್ಯದ ಯಾನು ಅಕ್ಲೇನು ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲೆ. ಭರತ್ ಶೆಟ್ರು ಬೊಕ್ಕ ಭಾಷಲತಕ್ಕ ಇಂಕಾರು ಅಕ್ಕಲ ಬಾವಿಲ ಎನ್ನ ಅಮ್ಮನ ಮೆಗ್ದಿನ ಮಗಲ್ಲ ಮಗಲ್ನ ಕಂಡನೆ ದಯಮಲ್ ತಕ್ಕಲು ವೇದಿಕೆಗೆ ಬರೋಡು. ಅಂಚನೆ ಭರತನ ಮೆಗ್ಗಿ ಭೂಷಣ್ ಶೆಟ್ಟಿ ಬಂದುಲೆ ತನ್ನ ಮಗನ ಭಾರತದ ಸೈನ್ಯಕ್ಕೆ ಒರಿ ಸೇನಾಧಿಕಾರಿಯಾಗದ ಕೊಡುಗೆಯನ್ನು ಕೊರನೆ ಕಾವರ ಕುಡ್ಲಡ್ ಕ್ಯಾಪ್ಟನ್ ಗಣೇಶ್ ಕಾರ್ಣಿಕ್ ಇರ್ಬೇಕಾಗಲ್ಲ ತಂಡ ಇಲ್ಲಡೆ ಬತ್ತದು ಈ ದಂಪತಿಲೇನು ಮಾನಾದಿಗೆ ಮಲ್ತದು ಆಯ್ತಾ ಒಂಜಿ ವಿವರಲ ನಮ್ಮ ದಿನಪತ್ರಿಕೆ ಬತ್ತದಿತ್ತಂಡು. ಭರತ್ ಶೆಟ್ಟರಿನ ಸಾಧನೆಯನ್ನು ಪನ್ಪುಣ ದಂಡ ಭರತ್ ಶೆಟ್ಟರ್ ಲೆಫ್ಟಿನೆಂಟ್ ಆದ ಸುರೂಟು ಸೇವೆ ಸಂದೈನಿ ಓಲು ಪಂಡ ಇಂಚಪ್ಪ ಉಗ್ರರ್ನ ದಾಳಿ ಗುರಿಯನಂಚಿನ ಪಠಾಣ್ ಕೋಟುಡು ಐಡ್ದ ಬೊಕ್ಕ ಶ್ರೀನಗರಡು ಲೆಫ್ಟಿನೆಂಟ್ ಆದ ಖಾಲಿ ಆ ಲೆಫ್ಟಿನೆಂಟ್ ಹುಟ್ಟಿದ ತೃಪ್ತಿ ಅತ್ತು ಆರು ಬೆಳಗಾಮುಡು ಒಂಜರ ತಿಂಗಳು ಕಮಾಂಡೋ ಟ್ರೈನಿಂಗ್ಲ ಪಡೆದಿತ್ತೆ. ಕಮಾಂಡೋ ಟ್ರೈನಿಂಗ್ಲ ಆತಂಡು ಕಮಾಂಡೋ ಟ್ರೈನಿಂಗ್ ಏತ್ ಕ್ಲಿಷ್ಟಕರ ಪಣಂದಂಡ ಒಂಜರ ತಿಂಗಳು ಅಕ್ಲಿಗೆ ಪಿದೈದ ಪ್ರಪಂಚದ ಹೂವೇ ಸಂಪರ್ಕ ಇಜ್ಜಿ ಒಲ ಉಲೈ ಪುಗ್ಗುಂಡಂಡ ಅವು ಪಿದೈ ಬರ್ರೆಜ್ಜಿ. ಬೆಳಗಾಮುಡು ಒಂಜರ ತಿಂಗಳದ ಕಮಾಂಡೋ ಮಾತ್ರ ಎತ್ತು ನಾನೊಂಜಿ ಭಾರತ ಸೈನ್ಯದ ಅತಿ ಕ್ಲಿಷ್ಟಕರವೇನ ಒಂಜಿ ತರಬೇತಿ ಹೌದಾದ ಮಂಡ mountain warfare. Mountain warfare ಪಂಡ ನಿಕ್ಲೆ ಗೊತ್ತು ನಿಂಚಪ್ಪ ಕಾರ್ಗಿಲ್ಡ್ ಒಂಜಿ ಯುದ್ಧ ಅನಕ ನಮ್ಮ ಭಾರತದ ಅತಿ ಎತ್ತರವಾಯಿನ ಒಂಜಿ ಶಿಖರಡು ಯುದ್ಧ ಮಲ್ಪುನಂಚಿನ ಟ್ರೈನಿಂಗ್ಲ ಭರತ್ ಶೆಟ್ಟರ್ ಮಲ್ಪೇರ್ ಬಂದರೆ ಭಾರಿ ಸಂತೋಷ ಒಂದುಂಡು. ಮುರಣಿ ಜೂನ್ 10ಕ್ಕೆ ಭಾರತದ ಸೈನ್ಯದ ಕ್ಯಾಪ್ಟನ್ ಆದ ಪದೋನ್ನತಿಯನ್ನು ಪಡೆಯಿನಂಚಿನ ಕ್ಯಾಪ್ಟನ್ ಭರತ್ ಶೆಟ್ಟಿ. ಭರತ್ ಶೆಟ್ಟಿನ ಪ್ರಾಯ ಕೇವಲ 26 ವರ್ಷ, 26 ವರ್ಷದ ಜವನಿಯೇ. ನನ್ನ ದುಂಬುದ ಪದೋನ್ನತಿ ಮೇಜರ್, ನನ್ನ ಒಂತೆ ಸಮಯಡು ಆರ್ ಮೇಜರ್ ಭರತ್ ಶೆಟ್ಟಿ ಆದ ಅಂಚಾದ ಈ ಒಂಜಿ ವಿಚಾರನು ನಮ್ಮ ಟ್ರಸ್ಟದ ಅಧ್ಯಕ್ಷರೇನಂಚಿನ ಸದನ್ನನ ಒಂಜಿ ಗಮನಕರಣಗ ಆರ್ ನಮ್ಮ ಬಂಟ ಸಮಾಜೋಡು ಈತೊಂಜಿ ಪೆರ್ಮೆದ ಒಂಜಿ ಜವನಿ ಒಪ್ಪುನಗ ಖಂಡಿತವಾದ್ಲಾಗ ಸನ್ಮಾನ ಮಲ್ಪೋಡು ಪಂಡದು ಉಮೇದು ತೋಚ್ಪಾದ ಇನಿ ಒಂಜಿ ನಿಖಲ್ನ ಮಾತೆರ್ನಲ ಎದುರುಡು ಸಾಕ್ಷಿಯಾದ ದಿವೊಂದು ಈ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ದಿವೊಂದೇರು. ನವನಿ ಶೆಟ್ಟಲ ಬಾರಿ ಪೊರ್ಲುದ ಒಂಜಿ ಮಾನಾದಿಗೆದ ಸನ್ಮಾನ ಪತ್ರಡು ಮಲ್ತದು ಆಗ ಪೆರ್ಮೆದ ಬಂಟೆ ಪನ್ಪಿನ ಬಿರುದನ್ನು ಕೊಡ್ತೇರು. ಇತ್ತೆ ಭರತ್ ಶೆಟ್ಟರಿಗೆ ಪೆರ್ಮೆದ ಬಂಟೆ ಪನ್ಪಿನ ಬಿರುದು ದೊಟ್ಟಿಗೆ ಈ ಒಂಜಿ ಪೊರ್ಲುದ ಚಾವಡಿಡ ನಿಖಲ್ನ ಮಾತೆರೆಲ್ಲ ಸಾಕ್ಷಿಯಾದ ದಿವೊಂದು ಮಾನಾದಿಗೆ ಮಲ್ತೊಂದುಲ್ಲೇರು. International Bunts welfare trust register Mangaluru, Sadashaya ಪ್ರಧಾನ ಕಚೇರಿ, ಹೋಟೆಲ್ ಕುಡ್ಲ 2ನೇ ಮಹಡಿ, ಶರಾವತಿ ಬಿಲ್ಡಿಂಗ್, ಬಲ್ಮಠ, ಮಂಗಳೂರು. ಬಿ.ಎಸ್. ಬಾಬು ಶೆಟ್ಟಿ ಬೊಕ್ಕ ಭಾಷಾ ಬಿ ಶೆಟ್ಟಿ ದಂಪತಿಲೇನ ಮಗೆ, ಭಾರತೀಯ ವಿದ್ಯಾಭವನ ಕೊಡಗು ವಿದ್ಯಾಲಯ ಮಡಿಕೇರಿ, ಕುಡ್ಲದ ಕೆನರಾ ಪದವು ಪೂರ್ವ ಕಾಲೇಜ್ ಬೊಕ್ಕ ದಯಾನಂದ ಸಾಗರ್ ಇಂಜಿನಿಯರಿಂಗ್ ಕಾಲೇಜಿಡು ಬರವು ಸರವು ಕಲ್ತಿನ ಪ್ರತಿಭೆ ಬಿರ್ಸಾದಿಗೇದ ಜವನಿ. ಪುಗರ್ತೆದ ಇಂಡಿಯನ್ ಮಿಲಿಟರಿ ಅಕಾಡೆಮಿಡ್ 2017 ಸೇರ್ದು ಬೀಸ ಬೀಸ ಸಾಧನೆದ ಮುಟ್ಟುಲೇನಿ ಮಿತರೊಂದು ಕರಿನ ಜೂನ್ 2018 ಕ್ಯಾಪ್ಟನ್ ಆದ ಪದೋನ್ನತಿ ಪಡೆಯಿನ ಪೆರ್ಮೆದ ತುಳುವೆ. ದೇಶಭಕ್ತಿ, ಗುರುಭಕ್ತಿ, ಬಂಧು ಪ್ರೇಮ, ಜಾತಿ ಅಭಿಮಾನಡು ಪೊರ್ಲ ನಡಕಿಡು ಮಲ್ಲ ಸಾಧನೆ ಮಲ್ತೊಂದು ಪುನ ಬೀರ್ದದ ಬೀರೆ ಬಂಟೆ ಕ್ಯಾಪ್ಟನ್ ಭರತ್ ಬಿ ಶೆಟ್ಟಿ. ಮೆರೆಗ್ ಶ್ರೀ ಎ ಸದಾನಂದ ಶೆಟ್ರೇನ ಗುರ್ಕಾರ್ಮೇಡು ಕಟ್ಟದು ಬುಲೆಪದಿನ international bunts welfare ಟ್ರಸ್ಟ್ದ ನಿರೆಲಿಡು ಪಡು ಚಿತ್ತನ್ನ ರೈಕ್ಲೇನ ಬೂ ಚಿತ್ತರಂಜನ್ ರೈಕ್ಲೇನ ಬೂಡುದ ಆಶ್ರಯ ಎಸ್ಟೇಟ್ ಅಂಗನಡು ನಡಪುನ ಮರಿಯಲದ ಮಿನದನ 2018 ಲೇಸುಡು ಪೆರ್ಮೆದ ಬಂಟಿ ಬೀರ್ದು ಕೊರ್ದು ಮೋಕೆ ಅಭಿಮಾನಡು ತಮ್ಮನ ಬಲ್ಮನ ಮಲ್ತೊಂದುಲ್ಲ. ನಮ್ಮ ನಮ್ಮೊಂದು ಬೈದಿನ ತುಳುನಾಡ ಸತ್ಯಲು ದೈವ ದೇವರೆಲು ಬೆರಿತಾಂಗು ಈ ಜವನಗು ನಿಚ್ಚಲ ಒದಗದು ಬರಡು. ಎ ಸದಾನಂದ ಶೆಟ್ಟಿ ಗುರ್ಕಾರ್ಯರು, ಪದಾಧಿಕಾರಿಲು ಬೊಕ್ಕ ಮಾತಾ ಸದಸ್ಯರು, international Bunts welfare trust registered Kudla, Ashraya estate, Padubiddanthila, Kudla. ದಿನಾಂಕ 2029-7-2018. ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಪಂದಿಲೆಕ್ಕನೆ ಭರತನ ನನೊಂಜಿ ಸಾಧನೆದಾದ ಪಣದಂಡ ಬಿಹಾರ್ ರೆಜಿಮೆಂಟ್ದ ಒಂಜಿ ಫ್ಲಾಗ್ನ ಸ್ವೀಕಾರ ಮಲ್ತಿನ ಒಂಜಿ ಪೆರ್ಮೆ ಭರತ್ ಶೆಟ್ಟಿಗೆ ಸಂದುಂಡು. ಮಾತ್ರ ಎತ್ತು ಭರತ್ ಶೆಟ್ಟಿನ ಈ ಸಾಧನೆ ತೂದು ಅವೇತು ಜವನೇರ್ಲ ಸೈನ್ಯಗೂ ಸೇರೋಡು ಪಂಡದು ಅರ್ನ ಒಂಜಿ ಸಲಹೆ ಸಹಕಾರವನ್ನು ಒಂಜಿ ಕಾಲೇಜ್ದ ಮುಖಾಂತರಲ ದೆತ್ತೊಂದುಲ್ಲೇರು. ಇತ್ತೆ ಭರತ್ ಶೆಟ್ಟರಿಗೆ ಸೇರಿಂಚಿನ ಮಾತ ಬಂದುಲ್ನ ಸಮಕ್ಷ ಮಾಡು ಮಾನಾದಿಗೆ. ಜೈ ಹೋ ಜೈ ಹೋ ಜೈ ಹೋ ಜೈ ಹೋ. ಭರತೆ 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 ಪೆರ್ಮೆದ ಬಂಟೆ ಭರತೆ ಬಿರ್ತದ ಬಂಟೆ ಭರತೆ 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 ಪೆರ್ಮೆದ ಬಂಟೆ ಭರತೆ ಬಿರುದಿದ ಬಂಟೆ ಭರತೆ. ಜಯ ಹೋ ಜಯ ಹೋ ಜಯ ಹೋ. ತೇ ಭರತೆ ಪೆರ್ಮೆದ ಬಂಟೆ ಭರತೆ ಬಿರುದದ ಬಂಟೆ ಭರತೆ ಭರತೆ ಭರತೆ. ಭರತೆ. ಮಾದರಿಗ್ಲ ಸುಲ್ಮೆಲು ಎನ್ನ ಈ ಸಾಧನೆನ ಗುರುತಿಸಾದ ಇಂಕಿ ಪುರಸ್ಕಾರ ಕೊರ್ನ ವೇದಿಕೆ ಡಿಪ್ಪುನ ಮಾತಾ ಗಣ್ಯರಿಗ್ಲ ಬುಕ್ಕ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ಗ್ಲ ನಮಸ್ ಸೊಲುಮೆಲು. ನಿಕುಲ್ ಪಾತೆರ್ನ ಚೋಕ್ ಪಾತೆರ್ ವರ್ಪುಜೆ ಇಂಕ್ ಆಂಡಲ ಮಸ್ತ್ ಖುಷಿ ಆಪುಂಡು. ಯಾನ್ ನಿಕುಲ್ ಈತ್ ಪಂಡಿನ ಮಲ್ಲ ಮಲ್ಲ ಪಾತೆರ ಬುಕ್ಕ ಈತ್ ಪುರಸ್ಕಾರ ಇಂಕ್ ಏ ಐಕೆ ಯಾನ್ ಯೋಗ್ಯನಾತ್ ನಿಂಗೆ ಗೊತ್ತುಜಿ. ಆಂಡ ನಿಕುಲು ಆರ್ಮಿದ ಮಿತ್ತು ದೀದಿಪ್ಪುನ ಒಂಜಿ ಅಭಿಮಾನ ಬೊಕ್ಕ ಮರ್ಯಾದೆ ಅವೆನ್ ತೂದು ಮಸ್ತ್ ಖುಷಿ ಆಪುಂಡು. ಆರ್ಮಿ ದಕ್ಲ ಮಿತ್ತು ನಿಕ್ಲೆಗ್ ಒಂಜಿ ಏತೊಂಜಿ ಪ್ರೀತಿ ಉಂಡು, ಏತ್ ಮೋಕೆ ಉಂಡು ಅಂತೂದು ನೆನ್ ತೂನಗ ಮಸ್ತ್ ಖುಷಿ ಆಪುಂಡು. ಅಂಚನೆ ನೇನೆ ಒಂಜಿ ಎನ್ನ ಆರ್ಮಿದ ಈ ಜೀವನ ನನ್ಲ ಒಂಜಿ ಎಡ್ಡೆ ಬೇಲೆ ಮನ್ಪುನ ಒಂಜಿ ನೆಕ್ಕೊಂಜಿ ಪ್ರೋತ್ಸಾಹ ತಿಕ್ಕಿಲ್ಲ ಕಾಣಿ ನಿ ತೂದು ನಿಕ್ಲೇನ್ ಮಾತ ಮುಲ್ತೂದು. ಯಾನ್ ನಾಲ್ ನಾಲ್ಕರ ವರ್ಷ ದುಂಬಿಯ ನೆನ್ನ ಎಕ್ಸಾಮ್ ಬರೆನಾಗ ಎಂಕ್ ಅದು ಗೊತ್ತಿಜ್ಜಂಡ ಆರ್ಮಿದ ಬಗ್ಗೆ. ಏನ್ ಇಂಚನೆ ತೂದು ಇಂಟರ್ನೆಟ್ ತೂದು ಎಕ್ಸಾಮ್ ಪೂರ ಬರೆದೆನ್ನ ಆಂಡ್ ಆಂಡ್ ಐರ್ದ್ ಬೊಕ್ಕ ಏತೋ ಜನ ಎಂಡಕ್ಕೆ ಏನೇರೆ ಬತ್ತೇರು ಎಂಚ ಸೇರುನು ದಾದ ಪೂರ ಮನ್ಪೊಡು ಪೂರ ಮೂಲ ಐತೆ. ಏತೋ ಜನ ಜವಾನಿಯರು ಉಲ್ಲೇರು ನೇನ್ ತೂದು ನಿಕ್ಲೆಗ್ಲ ಒಂಜಿ ಆರ್ಮಿ ಸೇರುನ ಒಂಜಿ ಸೇರೇರ ಒಂಜಿ ಪ್ರೋತ್ಸಾಹ ಆವಡ್. ಅಂಚೆನೆ ಮೂಲಿಪ್ಪುನ ಹಿರಿಯಕ್ಕುಲು ಓ ದಕ್ಕಲ್ನ ಇಲ್ಲದ ಜೋಕುಲ್ ಬಾಲ್ಯನೆಲ್ಲ ಸೇರ್ಪಾಲೆ ಸೇರ್ಪಾಲೆ ಅವು ನಿಕ್ಲೆ ಬುಡ್ನ ಸೇರೆ ಯಾನ್ ಯಾನ್ ಸೇರ್ನಾಗ ಎನ್ನ ಇಲ್ಲದಕ್ಲೆಗ್ಲ ಮಸ್ತ್ ಬೇಜಾರಾದಿತ್ತು ಪಂಡ ಅಪ್ಪಗ ಎಂಕ್ಲೆಗ್ಲ ಗೊತ್ತಿಜ್ಜಣ್ಣ ಆರ್ಮಿಡ್ ಎಂಚ ಚೆಪ್ಪುಂಡು ಬಂದು ಅಕ್ಲೆಗ್ಲ ಸುರುಕೇನಾಗ ಅಕ್ಲೆಗ್ಲ ಬೇಜಾರಾಗ್ತದೆ. ನಾನು ಪುನಃ ಮಸ್ತ್ ಬುಲ್ತದಿತ್ತೆರಕುಲ್ಲ ಅಂಡ ಇತ್ತೆ ನೆನ್ಪುರತು ಅಕ್ಲೆಗ್ಲ ಮಸ್ತ್ ಖುಷಿ ಆದಿಪ್ಪು. ಯಾನ್ ಹೆಚ್ಚ ಪಾತೆ ರುಜಿ ಕುಡೂರ ಮಾತೆರೆಗ್ಲ ಸೊಲುಮೆ ಸಂದಿಸಾವೇರಿ. ಕೋರಿ ಸೋಡ್ತಿ ಎಕಡೆ ಕೋರ್ದ ಕಟ್ಟ ಇತ್ತಂಡೆ ಕಟ್ಟ ಕಟ್ಟಡ್ ಪಾಲ್ ಪಡೆಯಿನಂಚಿನ ಮಾತೆರ್ಲ ಕೋರ್ದ ಕಟ್ಟದ ಪೊರ್ಲುನ ತೂಯ ಐತ ನಡುಟ್ಟು ಒಂಜಿ ಕೋರಿ ಸೋಡ್ತಿದ ವ್ಯವಸ್ಥೆ ಮಲ್ತ 100 ರೂಪಾಯಿದ ಟಿಕೆಟ್ ಐತ ಬಹುಮಾನ ದಾದ ಬಂದು ರಾಜಗೋಪಾಲ್ ರೈಕುಲು ಪನ್ಪೇರು. ಕೋರಿದನೆ ಟಾ ಒಂದು ಲಕ್ಕಡಿ ಪಾಡ್ದೀನಿ ಐಟ್ ಬಂಗಾರದ ಪುದರುಂಡು ಬಹುಮಾನ ದಾಯ ಬಂಡ ನಮ್ಮ ಒಂಜಿ ಕೋರಿ ಲಕ್ಕಡಿಪ್ಪುಗು ಲಕ್ಕಡಿ ಪ್ರಿಂಟ್ ಮಲ್ಪರ ಅಪ್ಪಜ್ಜಿ ಒಂದು ಆ ಪ್ರಿಂಟ್ ಮಲ್ದಿನಾಕ್ಲೇಡ ಒಂಜಿ ನಮ್ಮ ನಟದಿನಿ ನಟದಿ ಇತ್ತ ಮಾತ್ರೆಗಳ ಕೊರ್ದು ಐಟ್ ಆ ನಂಬರ್ ಮಾತ್ರ ಯೂಸ್ ಆಪುಂಡು ಬೊಕ ಚೀಟಿದ ಉಲಾಯಿ ಬರೆತಿನ ದಾಲ ಅಪ್ಪಜ್ಜಿ ಕೋರಿ ಮಾತ್ರ ದಿಕ್ಕುನು ಒಂದೇನಿತ್ತೆ ನಮ್ಮ ಡಾಕ್ಟ್ರ್ ಭಾಸ್ಕರ್ ಶೆಟ್ರು ಆ ಚೀಟಿನ ದೆತ್ತದು ಏರು ಲಕ್ಕಿ ಪಂಡದು ಆ ರೀತ ಪನೇರುಲ್ಲೇರು. 1290. 290, 1290, ಸಾರಿ 1290. ಸಹನಾ ಮಲ್ಲಿ ಒಂದ್ ನಿಮಿಷ ಒಂದೇ ಸಹನ ಒಂತಲೆ ಒಂದೇ ಸಹನಾ ಮಲ್ಲಿನ ಯಜಮಾನ್ರೆ ಗಣೇಶ್ ಮಲ್ಲಿ ಬರೋಡು. ಒಂದೇ ಸೋಡ್ತಿಳಿದಿಕ್ಕಿನ ಕೋರಿನ ಸಹನಾ ಮಲ್ಲಿ ತಟ್ಟಿಯರು ತಟ್ಲೆ ತಟ್ಲೆಗೆ ತಟ್ಟೊನ್ಲೆ ಪತೊನ್ಲೆ ಇತ್ತೆ ಕೋರಿದ ಒಟ್ಟಿಗೆ ಯಾರನ್ನ ಬೊಡಿದಿನ ತಟ್ಟುವೇರು. ಕಪಲ್ ಗೇಮ್ ಇಜ್ಜ ಅಂದಕ್ಕೇನೊಂದಿತ್ತೇರಿ ಕಪಲ್ ಗೇಮ್ ಮುಲ್ತುರ್ದೆ ಸ್ಟಾರ್ಟ್. ಅರ್ನ ಕೈಟ್ ಕೋರಿಗೋರ್ಲೆ ಸ್ಪರ್ಧೆಲು ನಡತದಂಡೆ. ಆ ಸ್ಪರ್ಧೆಲೆದ ಬಹುಮಾನ ವಿತರಣೆ ಹಿಡಿದು ದುಂಬು ಅತಿಥಿಲೆನ ರಡ್ಡೆ ಪಾತೆರ ಜಯಂತ್ ರೈಕುಲು ರಡ್ಡೆ ಪಾತೆರ ಪಾತೆರಡೊಂದು ಕೇನೊಂದಿಲ್ಲ. ಒಂದು 3ನೇ ವರ್ಷದ ಮರಿಯಲ್ದ ಮಿಂದಂದ ಕಾರ್ಯಕ್ರಮಡು ಯಾನು ಭಾಗ್ಯ ಒಂದುಲ್ಲ. ಮಾತೆರ್ನ ಹಿರಿಯರ್ನ ಬೊಕ್ಕ ಕಿರಿಯರ್ನ ಸಹಕಾರಡೊಂದೊಂಜಿ ಕಾರ್ಯಕ್ರಮನ ಬಾರಿ ಎಡ್ಡೆಡ್ ಮಲ್ತೊಂದು ಪೋಂದುಲ್ಲ. ರಂಚನೆ ನಮ್ಮ ಸದಣ್ಣನ ನೇತೃತ್ವಡು ಬೊಕ್ಕ ನಮ್ಮ ಚಿತ್ತಣ್ಣನ ಒಂಜಿ ಹೃದಯವಂತಿಕೆ ಈತ್ ಲಾಯಕದ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದು ಈ ವರ್ಷ ವಿಶೇಷವಾದ ಪ್ರತಿ ವರ್ಷ ಅಲ್ಲ ಒಂಜೊಂಜಿ ಹೊಸ ಕಾರ್ಯಕ್ರಮನ ಮಲ್ತೊಂದು ಮಾತೆರೆಗ್ಲ ಒಂಜಿ ಮಾದರಿ ಆದುಲ್ಲೇರೆ. ಈ ಸರ್ತಿ ನಮ್ಮ ಕ್ಯಾಪ್ಟನ್ ಭರತ್ ಶೆಟ್ಟಿನ ಕ್ಯಾಪ್ಟನ್ ಭರತ್ ಶೆಟ್ಟಿಗೆ ಕೊನೆ ಒಂಜಿ ಮಾನಾದಿಗೆ ಭಾರಿ ವಿಶೇಷ ಅಂದ್ಯ ನಮ್ಮ ಮನಸ್ಸಿಡಾಪುನು. 25 ವರ್ಷ ಜವಣಿತೆ ಆರ್ಮಿಡ್ ಕ್ಯಾಪ್ಟನ್ ಆದ ಸೇವೆ ಸಲ್ಲಿಸೋ ಒಂದು ಬಹುಶಃ ನಾವು ಮಾತಾಡಲೇ ತೆರೆಯೋ ಲೆಕ್ಕ ಬೇತೆ ಬೇತೆ ಇಲಾಖೆಡು ರೆವಿನ್ಯೂ ಇಲಾಖೆಡುಪ್ಪು ಅಥವಾ ಪೊಲೀಸ್ ಇಲಾಖೆಡುಪ್ಪು ಬೇತೆ ಬೇತೆ ಇಲಾಖೆಡು ಮಲ್ಲ ಮಲ್ಲ ಹುದ್ದೇನು ಅಲಂಕಾರ ಮಲ್ದಿನ ಮಸ್ತ್ ಜನ ಉಲ್ಲೇರು. ನಾ ಆರ್ಮಿಡ್ ಬಹುಶಃ ಹೆಂಗೆ ಗೊತ್ತಿತ್ತು ಲೆಕ್ಕ ಮೂಜನೇ ಮಲ್ಲ ಹುದ್ದೆ ಜನರಲ್ ಲೆಫ್ಟಿನೆಂಟ್ ಜನರಲ್ ತಿರ್ತದ ಮೇಜರ್ ಜನರಲ್ ಮುಟ್ಟ ನಮ್ಮೆಟ್ಟು ಪೋತಿನಗುಲು ಉಲ್ಲೇರು. ಬಹುಶಃ ಈ ಜವಣೆಗೆ ನಲ್ಲ ಸಾಧಾರಣ 34 ವರ್ಷ ಅಥವಾ 35 ವರ್ಷ ಸರ್ವೀಸ್ ಇಡು ಆ ಹುದ್ದೆಗೆ ಏರಿನ ಪ್ರಥಮ ಬಂಟೆ ಆವಡನ್ ಪಂದು ಮಾತನ ಪರವಾದ್ಲ ಯಾನು ಹಾರೈಸೊಂದು ಒಂಜಿ ರೋಲ್ ಮಾಡೆಲ್ ಅದು ಈ ಜವಣೆ ಭರತ್ ರೋಲ್ ಮಾಡೆಲ್ ಅದು ನಮ್ಮ ಮಾತು ಜವಣೆಗಳ ಒಂಜಿ ಪ್ರೋತ್ಸಾಹ ಕೊಡ್ತೀರಿಂದ ಎಡ್ಡೆ ಪರಡ್ಡು ಪಾತ್ರ ಪಾತಿರ್ತವೆ ಮಾತಾಡಲ ಅನುಕರಣೆ ಮಲ್ಪ್ಲೆ ದೇಶ ಸೇವೆ ಮಲ್ಪ್ಲೆ ಅಂದು ಈ ಸಂದರ್ಭ ಪಂದು ಎಂಕೊಂಜಿ ಅವಕಾಶ ಕೊನ್ನೆ ಕಾತ್ರ ಮಲ್ನ ಎನ್ನ ಸೋಲ್ ಮೇಲೆ ನಮಸ್ಕಾರ. ಮಾತಾಡೋ ನಮಸ್ಕಾರ. ಕಾಂಡಲವಂತ ಪಾತ್ರದಾನ ಆಯ್ತ ಕಂಟಿನ್ಯೂಷನ್ ಇತ್ತೆ ಪಂಡ ಇನಿ ಭಾರಿ ಖುಷಿ ಆವನುಂಡು. ದಯಪಂಡ ಈ 3ನೇ ವರ್ಷಡು ಈತ ಒಂಜೊಲನೇ ಸಭೆ ಜಾಸ್ತಿ ಉಂಡು. ಈತ ಈತ ವರ್ಷಡು ಕಾಂಡ ಬತ್ತಿನಗಲು ಈತ ಬೊರ್ತು 8 ಗಂಟೆ ರಾತ್ರಿ ಮುಟ್ಟಲ ಮಾತಾಡಲ ಮೂಲೆ ಇತ್ತದು ಸಹಕಾರ ಕೊರ್ಪಿನ ಬಂಡ ಈ ಟ್ರಸ್ಟದ ಮಿತ್ತ ಆತ ಪ್ರೀತಿ ನಿಕ್ಲೆಗೆ ಉಂಡು ಮನ್ಪಿನ ಎಂಕ್ಲೆಗೆ ಭಾವನೆ. ಅಂಚನೆ ನವನೀತ್ ಶೆಟ್ರು ಏತ ಪಾತ್ರನರಿಗೆ ಬಚ್ಚುಜಿ ಇನ್ನು ಸುಮಾರು ಕಾರ್ಯಕ್ರಮ ಮಲ್ತೆ ಸಾಹಿಲ್ ರೈಲ ಮಲ್ತೆ ಬೊಕ ರಾಜಗೋಪಾಲ್ ರೈಕಲು ಅಂಚನೆ ವೇದಿಕೆ ನಕಲ ಮಾತಾಡ್ನ ಗುರ್ತ ಬನ್ನೊಂದಿಜ್ಜಿ ಅಂಚೆ ಉಲಿದೊಟ್ಟು ಮೇರುಳ್ಳೇರು ನಮ್ಮ ಮುರಳೀಧರ್ ಕಾಮತ್ ಉಳ್ಳೇರು ಆರು ಬಾರಿ ಉಲ್ಲಾಸೋಡು ಪದ ಬನ್ನೊಂದುಳ್ಳೇರು ಮ್ಯೂಸಿಕ್ ಗ್ರೂಪ್ ಹಾಕಲ ಪ್ರತಿ ವರ್ಷ ಬರೋದುಳ್ಳೇರು. ಅಂಚನೆ ಇನ್ನು ಬಹುಮಾನ ಕೊಡ್ತೀರ ಸಿ ಎಸ್ ಭಂಡಾರ್ಲು ಉಳ್ಳೇರು. ಸಿ ಎಸ್ ಭಂಡಾರ್ ಅವರ ಲಕ್ಕದುಂತಲೆ ಮಾತಾಡಲು ಬಹುಮಾನ ಕೊಡ್ತಾರೆ ಪ್ರತಿ ವರ್ಷ. 3ನೇ ವರ್ಷ ಮೂರನೇ ವರ್ಷ ಬಹುಮಾನ ಕೊರ್ಪಿನಿ. ಒಂದು ದಾಯಬನ್ ಪಂಡ ಬರ್ಪಿ ವರ್ಷ ಒಂದೆರಡು ಜಾಸ್ತಿ ಮಲ್ಲ ಮಲ್ಲ ಬಹುಮಾನ ಕೊರಡು ಈ ಪ್ಲಾಸ್ಟಿಕ್ ತೊಟ್ಟೆ ಒಂದು ಮತ್ತೆ ಕೊರ್ಪಿಡತ್ತೆ. ಈ ಸರ್ತಿ ಎಡ್ಡಂಡುಗೆ ಬಹುಮಾನ ಮಾತ ಅಂಡ ಬಂಗಾಪುಣ್ಣ ಎಂಕುಲನೇ ಬನ್ನಿ ಎಂಕುಲೇ ಸಹಾಯ ಮಲ್ಪ ಕೊರ್ಪಿನಿ ಈರೆ ನಾನ ಪ್ರತಿ ವರ್ಷ ಅಲ್ಲ. ಅಂಚನೆ ಎಂಕ್ಲೆ ಪೊಸೊಂಜಿ ಬಿನ್ನೆ ಬೈದರು ಜಾಕಿಂ ಪಂಡದು ಆರು ಕತಾರ್ದಾರು ಆರು ನಿಕ್ಕಲ್ನ ಒಕ್ಕಲಕ್ಕಲ್ನ ಎಂಚಿನ ಕಾರ್ಯಕ್ರಮ ಎಂಚ ಅಂದಂತೂ ಓಡೋದು ಬೈದಾರೆ ಕುಲ್ದಿರು ಅವರ ಲಕ್ಕದು ಕತಾರದ ಬೈದಿನಿ ಬತ್ತದ ನಮ್ಮ ಕಾರ್ಯಕ್ರಮಡು ಒಟ್ಟುಗುಲ್ಲೇರು. ಕೋರ್ದಘಟ್ಟ ಈ ಸರಿ ಕೋರ್ದಘಟ್ಟದ ಸಭೆ ಜಾಸ್ತಿ ಆದ ಬೊಕ್ಕ ಚಿತ್ತನ್ನೇ ಒಂಚೂರು ಬೇಜಾರನ್ನು ಒಂದು ದಾದ ಕೋರ್ದಘಟ್ಟವನ್ನು ಪಬ್ಲಿಕ್ ಕೋರ್ದಘಟ್ಟನ ಎಂಚಿನ ದಾದನ ಅರ್ಥ ಒಂದೇ ಬೊಕ್ಕ ಇಂಚೆಲ್ಲ ಸಮಾಧಾನ ಮಲ್ತದಾಕ್ಲೆ ಪಿರ ಕಡಬ್ಡಿಯರು. ಈಜಿಂದಾಂಡ ಇಡೀ ಕೋರ್ದಘಟ್ಟ ಅಪ್ಪದ ಕಂಪೌಂಡ್ಲ ಕೋರ್ದಘಟ್ಟ ಇಪ್ಪದ ಕಂಪೌಂಡ್ಲ ಕೋರ್ಪುಟ್ಟ ಘಟ್ಟ ಬೊಕ್ಕ ದೂದು ಘಟ್ಟ ಶುರು ಮಲ್ತೀರು ಲಕ್ಷ ಲಕ್ಷ ಅವು ಅವು ಮತ್ತು ಡಿಪಾರ್ಟ್ಮೆಂಟ್ ಗೊತ್ತಾಡ ಮತ್ತು ಎಡ್ಡೆ ಪೂಜೆ ಪಂಡದು ಅವೇನು ಬೇಗನೆ ಉಂತಾದ ನಂಗೆ ಏತು ಕಜಿಪು ಬೋಡು ಕೋರಿ ಆತಕ್ಕೆ ಮಾತ್ರ ನಮ್ಮ ಅರೇಂಜ್ಮೆಂಟ್ ಮಲ್ತ ಬೇತೆ ಇಂಚಿನ ಹೆಚ್ಚಿಗೆ ಪಾತ್ರ ಹೆಚ್ಚಿ ಮಸ್ತ್ ಜನ ಒಂದಿತ್ತ ಪಿರವಡು ಬೆಂತೇರು ಗಣೇಶ್ ಮಲ್ಲಿನ ಬೊಟ್ಟಿ ತೆಗುಜಿ ಕೋರಿ ಇಲ್ಲದಿಕ್ಕಂಡು ಬೊಕ ಪುರುಷೋತ್ತಮ ಮಂಡ್ರಿ ಅಲ್ನ ಕೈತಲ್ದ ಸಂಬಂಧಿ ಡಾಕ್ಟರ್ ಭರತ್ ಶೆಟ್ಟಿ ಕ್ಯಾಪ್ಟನ್ ಎಂಗ್ಲೇ ಒಂಜಿ ಅವಕಾಶ ದಿಕ್ಕಿನ ಬಾರಿ ಮಲ್ಲ ಒಂಜಿ ಪೆರ್ಮದ ವಿಷಯ ಪುರುಷೋತ್ತಮನ್ನ ಈರ ಒಂಜಿ ಅವಕಾಶ ಮಲ್ತು ಕೊರಿಯಾರು. ದಯಪಂಡ ಮೂಲು ಕೃಷಿಕರಿಗೆ ಒಂಜಿ ಸನ್ಮಾನ ಮಲ್ಪುಗಂದ ಐಕ್ ಮರಿಯಲದ ಮಿನದನ ಬಂಡ ಕೃಷಿಕರಿಗೆ ದಾದಲ ಒಂಜಿ ಸನ್ಮಾನ ಮಲ್ಪುಗಂದ ಎಂಕುಲು ಒಂಜಿ ಕಾರ್ಯಕ್ರಮ ಪಾಡ ಪಾಡ್ಯ ಏರ್ ಕೃಷಿಕೆಂದು ನಾಡೊಂದುಪ್ಪುನಗ ಒಂದೊಂಜಿ ಕ್ಯಾಪ್ಟನ್ ಒಂಜಿ ಮಲ್ಪೊಡು ಒಂದು ಒಂದೆಟ್ಟು ಸಮಾಪನ ಅಂದಾಂಡ್ ಬೊಕ್ಕ ತೂನಗ ಕ್ಯಾಪ್ಟನ್ ಎಂಕ್ಲೆ ಒಂಜಿ ಯೋಗ ಬತ್ತಿನ ಜಾಸ್ತಿ ಆತನ ಇತ್ತ ತೂನಗ 25 ವರ್ಷದ ಹುಡುಗಿ ಕ್ಯಾಪ್ಟನ್ ಆದ ನನ್ನ ಜಯಂತನೇ ಬಂಡ್ಲಕ್ಕ 35 ವರ್ಷದ ಒಂಜಿ ಮಲ್ಲ ಹುದ್ದೆದೆ ತಂದು ಅಂಚಿನ ಬಂಟೆ ನಮ್ಮ ಬಂಟ ಸಮಾಜೋಡೆ ಇಜ್ಜಿಂದ ಪನ್ಪವನಂತಿನ ಒಂಜಿ ಯೋಗ್ಯತೆ ಹೊಂದಿದಿನ ಒಂಜಿ ಭಾರಿ ಹಂಬಲ್ ಜವಣಿ ಭರತ್ ಶೆಟ್ಟಿ, ಭರತ್ ಬಾಬು ಶೆಟ್ಟಿ. ಅಂಚನೆ ಹೆಚ್ಚಿಗೆ ದಲ ಪಾತೆರುಜಿ ಮತ್ತು ಇನಾಮು ಕಾತೊಂದುಳ್ಳರು, ವರಸು ಕಾತೊಂದುಳ್ಳರು. ಇನಾಮು ಅಕೆರಿದೀನಿ ಬಣ್ಣಂಡ ಇನಾಮು ದೇತುన్న ಮತ್ತೊಂತ ಗಲಾಟೆ ಸುರಾಪಣು ಐಕೊಂಜ ಕೊಂಚ ಅಧ್ಯಕ್ಷರ ಭಾಷಣ ಕೊಂಚ ಅವಕಾಶ ಕೊರಿಯರು ಮಾತೆರಗಳ ನಿಕ್ಲೆ ಸ್ವಲ್ಪ ಸಂಬಳದ ಬರ್ಪಿ ವರ್ಷದ ಕಾರ್ಯಕ್ರಮ ರೆಡಿ ಅಕ್ಕ ಬೊಕ್ಕ 14 15 ತಾರೀಕಿಗೆ ಹೈಸ್ಕೂಲ್ ಮುಟ್ಟದ ಜೋಕ್ಲೆಗ್ ಕಬಡ್ಡಿ ಪಂಡ ಜೋಕ್ಲೆಗ್ ಒಂಜಿ ಎಡ್ಡೆ ಅವಕಾಶ ಕೊರಡು ಅಕ್ಲು ನಮ್ಮ ಫ್ಯೂಚರ್ಗೆ ನಮ್ಮ ಒಂಜಿ ದಾದಾಂಡಲ ಸೇವೆ ಮಲ್ಪಡು ಪನ್ಪಿನ ದೃಷ್ಟಿಡ್ ರತನ್ ಶೆಟ್ರು, ದೇವಿಚರಣ್ ಶೆಟ್ರು ಅಕಲ್ ಒಂಜಿ ಟೀಮ್ ಮಾತ ಸೇರ್ದು ಈ ಸಾರಿ ರಡ್ಡದಿಂತ ಕಬಡ್ಡಿ ಆಗಸ್ಟ್ 14 15 ಕೊಂಡು ಮಾತೆ ನನ್ನ ಸಹಕಾರ ಬೋರ್ಡು ಕಾಸುದ ಅಲ ನಿಕ್ಕಲಕ್ಕೆ ಏನುಜಿ ದಯಪಣ್ಣ ಎಂಗಳ ಮಲಮಲ್ಲಕ್ಕಲು ಕುಲ್ದೇರುಲ್ಲ ಮುಲ್ಲು ಮಾತೆರಗಳ ಏನ ಸೊಲ್ಮೆನ್ ಸಂದಾದ ಎನ್ನ ರಡ್ಡ ಪಾತ್ರ ಅಂತ ಬೇತೆ ಬೇತೆ ಪಂತಲ್ ನಡತಿತ್ತಂಡೆ ಆಯ್ತಾ ಇನಾಮ ಪಟ್ಟಣ ಲೇಸ್ ಪ್ರಿಯಾ ಶೆಟ್ಟಿ ಆ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ಪಲ್. ತಾರೈ ಕಲಿಪಿನ ಪಂತ ರಡ್ಡು ವಿಭಾಗಲಿಡು ಅಟ್ಟಣೆ ಆದಿತ್ತಂಡು ಆಂಜೋಲಿನ ವಿಭಾಗಲಿಡು ಸುರುತ ಇನಾಮ ಪಡೆತಿನಾರು ರಘುನಾಥ್ ಶೆಟ್ಟಿ, ಜೆಪ್ಪು ಬಂಡ್ ಸಂಘ. ರಡ್ಡನೆ ಇನಾಮ ಪಡೆತಿನಾರು ಪ್ರಭಾಕರ್ ಶೆಟ್ಟಿ, ಜೆಪ್ಪು ಬಂಡ್ ಸಂಘ. ಅಂಚನೆ ಪೊಂಜೋಲಿನ ವಿಭಾಗಡು ತಾರೀ ಕಲೆಪಿನ ಪಂತುಡು ಸುರುತ ಇನಾಮು ರೇಖಾ ಶೆಟ್ಟಿ, ಜೆಪ್ ಬಂಡ್ಸ್ ಸಂಘ. ರಡನೆ ಇನಾಮ್ ಪಡೆತಿನಾರು ಸೌಮ್ಯ ಶೆಟ್ಟಿ, ಕಾವೂರು ಬಂಡ್ಸ್ ಸಂಘ. ಅಂಚನೆ ಪೊಂಜವಿಲೆಗು ತಾರೆ ಪೆರೆಪಿನ ಪಂತದಿತ್ತಿಂಡು ಐಟ್ ಸುರುತ ಇನಾಮ್ ಪಡೆತಿರು ಗೀತಾ ಹೆಗ್ಡೆ, ಉಳ್ಳಾಲ ಬಂಡ್ಸ್ ಸಂಘ. ರಡ್ಡನೆ ಇನಾಮು ವೀಣಾ ಶೆಟ್ಟಿ, ಉಳ್ಳಾಲ್ ಬಂಡ್ಸ್ ಸಂಘ. ವಿನ್ನಾತಿನಕುಲು ಇಜ್ಜಿಂಡ ಅಕಲ ಸಂಘದಕುಲು ಬತ್ತದು ಮಿತ್ತ ಚಾವಡಿಗೆ ಬತ್ತದು ಈ ನಾಮನ್ನು ದೆತನೊಲಿ ಬಂದ್ ಕೇರಂದುಲ್ಲೆ. ಅಂಚನೆ ಪೆಲಕೈದ ಪಚ್ಚಿಲ ತಿಪ್ಪುನ ಪಂತುಡು ಸುರೂತ ಇನಾಮ ಪಡೆತಿನಾರು ಗೀತಾ ಹೆಗಡೆ ಬೊಕ್ಕ ರೇಖಾ ಶೆಟ್ಟಿ, ಉಳ್ಳಾಲ ಬಂಡ್ ಸಂಘ ಬೊಕ್ಕ ಜೆಪ್ಪು ಬಂಡ್ ಸಂಘ. ಮಿನದನ ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಪಂತೊಡು ಗೆಂದಿನ ಇನಾಮುದ ಮಿನದನ ಪಂತೊಡು ಗೆಂದಿನ ಇನಾಮುದ ಮಿನದನ. ರಡ್ಡನೆ ಇನಾಮನು ಸುಚೇತಾ ಶೆಟ್ಟಿ ಬೊಕ್ಕ ಬಾಲಮಣಿ ಶೆಟ್ಟಿ, ಜೆಪ್ಪು ಬಂಡ್ ಸಂಘ. ನೀರುಳಿದ ಚೋಲಿದೆತ್ತದು ಪೊರ್ಲುಡು ಮೂರುನ ಪಂತುಡು ಸುರುತ ಇನಾಮು ಜನಿತಾ ಶೆಟ್ಟಿ, ಜೆಪ್ಪು ಬಂಡ್ ಸಂಘ. ಬಲ್ಲದ ವೈಪುತುಯ ಕುಸಲದ ಗೊಬ್ಬುತುಯ ಕೋರಿ ಸೋಡ್ತಿಗು ಪಣವು ಕೊರಿಯ ಔಜಿ ಔಜಿ ಗೊಬ್ಬು ಗೊಬ್ಬುಗ ನಮ್ಮ ಔಜಿ ಔಜಿ ಗೊಬ್ಬು ಗೊಬ್ಬುಗ. ರಡ್ಡನೆ ಇನಾಮನು ಜಯಂತಿ ಮಲ್ಲಿ, ಜೆಪ್ಪು ಬಂಡ್ ಸಂಘ. ಮೈಪೆ ಕಡಲೆ ಬಳ್ಳಿ ಒರಿಯ ಕೆಮ್ಮಾಯಿರ ರಂಗ್ ರಂಗ್ ದಿಂಜಿ ದಿನ ಕೆಲಪು ಕೋರಿ ತುಲೆಯೇ. ಆಂಜೋಲೆಗಾದ ಇಡ್ಲಿ ತಿನ್ಪಿನ ಪಂತನು ದಿದಿತ್ತಂಡು ಐಟ್ ಸುರುತ ಇನಾಮನು ಪಡೆತಿರು ಸಮಿತ್, ಜಪ್ಪು ಬಂಡ್ ಸಂಘ. ಮೈಪೆ ಕಡಲೆ ಬೊಳ್ಳೆ ಉರಿಯ ಕೆಮ್ಮಾಯಿರೆ ರಂಗ್ ರಂಗ್ ದಿಂಜಿ ದಿಂಜಿದಿನ ಕೆಲಪ ಕೋರಿ ತೂಲೆಯೇ ಇಡ್ಲಿ ತಿನ್ಪಿನ ಪೊರ್ಲು ತೂಲೆಯೇ ಇಡ್ಲಿ ತಿನ್ಪಿನ ಪೊರ್ಲು ತೂಲೆಯೇ. ರಡ್ಡನೇ ಇನಾಮು ರಡ್ಡ ಜನತ ಪಾಲಾತಂಡು ರಘು ಬೊಕ ಗೋಕುಲ್. ಜಪ್ಪು ಬಣ್ ಸಂಘ. ಕರದರ್ಪುನ ಪಂತೊಡು ಸುರುತ ಇನಾಮು ಪ್ರಖ್ಯಾತ್ ಮಲ್ಲಿ. ಬಲ್ಲದ ವೈಪುತಯ್ಯ ಕುಸಲದ ಗೊಬ್ಬುತಯ್ಯ ಕೋರಿ ಕಾವೂರು ಬಣ್ ಸಂಘ. ಬಲ್ಲದ ವೈಪುತಯ್ಯ ಕುಸಲದ ಗೊಬ್ಬುತಯ್ಯ ಕೋರಿ ಸೋರ್ತಿಗೆ ಪಣವು ಕೊರಿಯ ಔಸಿ ಔಸಿ ಗುಪ್ಪು ಗುಪ್ಪುಗ ನಮ್ಮ ಔಸಿ ಗುಪ್ಪು ಗುಪ್ಪುಗ. ಮಗನ ಬದಲು ಅಮ್ಮೆರೆ ಇನಾಮು ದೆತನೊಂದುಲ್ಲೆರ್. ತೊಪ್ಪಿ ಆಟದ ಪಂತೊಡು ರೇಖಾ ಬೊಕ್ಕ ಕೂಟದಕ್ಲೆಗ್ ಸುರುತ ಇನಾಮು. ರೇಖಾ ಬೊಕ್ಕ ಕೂಟದಕ್ಲು. ಸದಾನಂದ ಶೆಟ್ರನ ಒಣಸು ಪೊರ್ಲು ಚಿತ್ತರಂಜನ್ ರೈಕ್ಲೆನ ಜಾಗಿ ಆ ಟೀಮ್ ಇತ್ತಿನಕುಲು ಬತ್ತದ ಇನಾಮುನ್ ದೆತನೊಲಿ. ಐದು ಜನ ಇತ್ತೆರ್ ಒಂಜಿ ಟೀಮ್. ಬಾರಿ ಪೊರ್ಲು ಮಿನದನ ಮಿನದನ ಮರಿಯನದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಪಡು ಬೊಂಡಂತಿಲ್ಲದ ಆಶ್ರಯೋಡು ಮಿನದನ. ರಡ್ಡನೇ ಇನಾಮು ವಿದ್ಯಾ ಬೊಕ್ಕ ಕೂಟದಕಲು. ದಂತಿಲದ ಆಶ್ರಯದ ಮಿನದನ ತಾಟಿ ಬೊಟ್ಟಲೆ ತಾಟಿ ಬೊಟ್ಟಲೆ ಇನಾಮು ತಿಕ್ಕಿನಕ್ಲೆ ತಾಟಿ ಬೊಟ್ಟಲೆ ತಾಟಿ ಬೊಟ್ಟಲೆ ತಾಟಿ ಬೊಟ್ಟಲೆ ಇನಾಮು ತಿಕ್ಕಿನಕ್ಲೆ. ಜೋಗ್ಲೆಗಾದ್ ಮ್ಯಾಜಿಕ್ ಕಾರ್ಪೆಟ್ ಪಂತ ಅಟ್ಟಣೆ ಆದಿತ್ತಂಡು. ಐಟ್ ಸುರುತ ಇನಾಮು ರಾಶಿ ಪೂಂಜಾ. ರಡ್ಡನೇ ಇನಾಮು ಧನುಷ್ ಪಿ ಶೆಟ್ಟಿ. ಮಲ್ಲಕಲ್ನ ವಿಭಾಗಡು ಪ್ರೀತಿ ಸುರೂತ ಇನಾಮ್ ಪಡೆದರು. ಪ್ರೀತಿ ರೈ. ಮಿನದನ್ನ ಮಿನದನ್ನ ಮರಿಯೋಲದ ಮಿನದನ್ನ ಆಟಿದ ಮಿನದನ್ನ ಬಂಟೆರನ್ನ ಮಿನದನ್ನ. ಜೋಕ್ಲೆಗಾದ್ ಬಾಲ್ ಪಾಸಿಂಗ್ ಪಂತ ಇತ್ತಂದ್ರೆ ಇಟ್ಟ ಸುರುತ ಇನಾಮು ಕಸ್ವಿ ರೈ. ರಡ್ಡನೇ ಇನಾಮು ಕಾರ್ಣಿಕ್ ಶೆಟ್ಟಿ. ಪೊಂಜೋವ್ಲೆಗಾದ್ ಅಟಿಲ್ ದಾಟಣೆ ಆದಿತ್ತಂಡು. ಐಟ್ ಸುರುತ ಇನಾಮ್ ಪಡೆತರು ಸುನೀತಾ ಆರ್ ಶೆಟ್ಟಿ. ಮೈಪೆ ಕಡಲೆ ಬೊಳ್ಳೆ ಉರಿಯ ಕೆಮ್ಮಾಯಿರೆ ರಂಗ ರಂಗ ದಿಂಜಿ ದಿನ ಕೆಲಪ ಕೋರಿ ತೂಲೆಯೇ ಮೈಪೆ ಕಡಲೆ ಬೊಳ್ಳೆ ಉರಿಯ ಕೆಮ್ಮಾಯಿರೆ ರಂಗ ರಂಗ ದಿಂಜಿ ದಿನ ಕೆಲಪ ಕೋರಿ ತೂಲೆಯೇ ಪುಂಡಿ ಇಡ್ಲಿ ಸೇಮೆ ದಡ್ಡೆ ಮಣ್ಣೆ ತಿಂದರ ಭೂತಾಯಿ ಪುಳಿ ಮುಂಚಿ ರುಚಿನ ತುಯ್ಯರ. ರಡ್ಡನೇ ಇನಾಮು ಸೌಮ್ಯ ಆರ್ ಶೆಟ್ಟಿ. ತಿಮರೆ ಚಟ್ನಿಗೆ ದಿಗದ ತೋಜುಂಡು. ತಿಮರದ ಚಟ್ನಿದ ಪೊರ್ಲು ತುಯ್ಯರ ತಿಮರದ ಚಟ್ನಿದ ಪೊರ್ಲು ತುಯ್ಯರ. ಆಂಜೋಲಿನ ವಿಭಾಗಡು ಹಗ್ಗ ಜಗ್ಗಾಟ ಪಂತೊಡು ಮಿಥುನ್ ರೈ ಬೊಕ್ಕ ಟೀಮ್ ಮೊಕ್ಲೆಗ್ ಸುರುತ ಇನಾಮ್ ತೆಗೆದುಂಡು. ಕೋರಿ ಸೋರ್ತಿಗೆ ಮಿಥುನ್ ರೈ and team. ಕೊರಿಯ ಔಸಿ ಔಸಿ ಗುಪ್ಪುಗ ಔಸಿ ಔಸಿ ಗುಪ್ಪುಗ. ಬಲ್ಲದ ವೈಪುತಯ್ಯ ಕುಸಲದ ಗುಂಪುತಯ್ಯ ಕೋರಿ ಸೋರ್ತಿಗೆ ಪಣವು ಕೊರಿಯ ಕೋರಿ ಸೋರ್ತಿಗೆ ಪಣವು ಕೊರಿಯ ಔಸಿ ಔಸಿ ಗುಪ್ಪುಗ ಮೂಲು ನಮ ಗೊಬ್ಬುಗ. ಮಿನದನ ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ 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 ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ. ರಡ್ಡನೇ ಇನಾಮನ್ನು ಪಡೆತರು Sunil Shetty and team. Sunil Shetty and team. ಮಿನದನ ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ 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 ಮರಿಯಲದ ಮಿನದನ. ಪೊಂಜೋಲೆನ ವಿಭಾಗದ ಹಗ್ಗ ಜಗ್ಗಾಟದ ಸುರೂತ ಇನಾಮು ಚಿತ್ರಾ ಅಂಡ್ ಟೀಮ್ಗೆ ಬೈದನು. ಬಲ್ಲದ ವೈಪುತಯ್ಯ ಕುಸಲದ ಗೊಬ್ಬುತಯ್ಯ ಕೋರಿ ತೊಡ್ದಿಗ್ ಬಣ್ಣ ಬೂಕುರಿಯ. ಮಿನದನ ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ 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 ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಪಡು ಬೊಂಡಂತಿಲ್ಲದ ಆಶ್ರಯಡು ಮಿನದನ. ಮೈಪೆಕ್ಕಡಲೆ ಬೊಳ್ಳೆ ಉರಿಯ ಕೆಮ್ಮಾಯಿರೇ ರಂಗ ರಂಗ ರಡ್ಡನೇ ಇನಾಮು ರೇಖಾ ಅಂಡ್ ಟೀಮ್. ಮಿನದನ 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 ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಮಿನದನ ಮರಿಯದ ಮಿನದನ ಬಂಟೆರನ ಮಿನದನ ಆಟಿದ ಮಿನದನ ಪಡು ಬೊಂಡಂತಿಲದ ಆಶ್ರಯಡು ಮಿನದನ ಪಡು ಬೊಂಡಂತಿಲದ ಆಶ್ರಯಡು ಮಿನದನ ಪಡು ಬೊಂಡಂತಿಲದ ಆಶ್ರಯಡು ಮಿನದನ. ಗೊಬ್ಬುಡು ಪಾಲ್ಪಡೆಯಿನ ಮಾತೆರೆಗ್ಲ ಕುಡೋರ ಸೊಲ್ಮೆಲು. ತಾಸದ ಪೆಟ್ಟುಗು ತಾಸದ ಪೆಟ್ಟುಗು ಊರದ ಪಿಲಿಕುಲು ನದಿಪುನ ಬಲ್ಲುಯನ ಆಸೆದ ಕಣ್ಣಡು ಊರದ ಪೊಣ್ಣುಲು ತಿರಿಪುನ ಮಲ್ಲುಯನ ತಾಸದ ಪೆಟ್ಟುಗು ಊರದ ಪಿಲಿಕುಲು ನಲಿಪುನ ಬಲ್ಲುಯನ ಆಸೆದ ಕನ್ನಡ ಊರದ ಪೊಣ್ಣುಲು ತಿಳಿಪುನ ಮಲ್ಲುಯನ. ಅರೆ ಓ ಗಯ ಮಾತಿ ಬಣ್ಣ ತಾಸದ ಪೆಟ್ಟುಗು ಊರದ ಪಿಲಿಕುಲು ನಲಿಪುನ ಬಲ್ಲುಯನ ಆಸೆದ ಕಣ್ಣಡು ಊರದ ಪೊಣ್ಣುಲು ನಲಿಪುನ ಮಲ್ಲುಯನ. ಮುರಳಿ ಬೇತೆ ಬಿಟ್ಟು ಅವೆ ಯಾವ ನೆಕ್ಸ್ಟ್ ನೆಕ್ಸ್ಟ್ ಒಂದು ಯಾವ ಒಂದು ಯಾವ ಒಂದು ಯಾವ ನೆಕ್ಸ್ಟ್ ಐತೆ ತೂ ಒಂದುಲ್ಲೇರಿ. ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ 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 ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಪಡು ಬೊಂಡಂತಿಲದ ಆಶ್ರಯಡು ಮಿನದನ ಪಡು ಬೊಂಡಂತಿಲದ ಆಶ್ರಯಡು ಮಿನದನ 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 ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ. ಪ್ರಥಮ ದ್ವಿತೀಯ ಪ್ರಥಮ ಏರೆ ಅಲ್ಲೇ ಪ್ರಥಮ ಬಲೆ ಎದುರು ಬಲೆ ಪುದರೆಂಚ ನಯನ ಜಪ್ಪು ಬಂಟ್ರ ಸಂಘದ ನಯನ ಜಯಂತಣ್ಣೆ ಪೂರ್ಣಿಮಾ ರೈಕುಲು ನಯನ ಬೊಕ್ಕ ಜನಿತಾ ದ್ವಿತೀಯ ಬಹುಮಾನ ಜನಿತಾ. ಇತ್ತೆ ಜೋಕ್ಲೆಗೆ ಜೋಕ್ಲು ಬಲೆ. ಹಾಂ ಡ್ಯಾನ್ಸಿಗೆ ಏತ್ ಜೋಕ್ಲು ಲೇರು ಪೂರ ಬಲೆ. Yes, ready. This is the tribute to Thalaiva, one and only Yaya Navneet Singh. अन्ना के जैसा चश्मा लगा के, कोकोनट में लस्सी मिला के, आ जाओ सारे मूड बना के। मूछों को थोड़ा राउंड घुमा के, अन्ना के जैसा चश्मा लगा के, कोकोनट में लस्सी मिला के, आ जाओ सारे मूड बना के। All the Rajini fans, Thalaiva, don't miss the chance, Thalaiva. All the Rajini fans, Thalaiva, don't miss the chance. Lungi dance, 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 lungi dance. जदों ये जवानी बड़ा जोर से भी जालमा, अरे मैं ता नवनीत का फैन से भी जालमा। जदों ये जवानी बड़ा जोर से भी जालमा, अरे मैं ता साई का फैन से भी जालमा। डिस्को में जब है गाना बजेगा, ऑन the floor आना पड़ेगा, लुंगी को उठाना पड़ेगा, स्टेप करके दिखाना पड़ेगा। आना पड़ेगा, ऑन the floor आना पड़ेगा, लुंगी को उठाना पड़ेगा, स्टेप करके दिखाना पड़ेगा। All the Sahil fans, don't miss the chance. All the Sahil fans, don't miss the chance. Lungi dance, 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 lungi dance. ಹಾಂ, ಮಾತಾಡಿ ಮಾತಾಡಿ, ಕೊಡ್ಲಿ ಕೊಡ್ಲೆ ಕೊಡ್ಲೆ ಕೊಡ್ಲೆ. ಅಂದ್ರೆ ಅಲ್ಲಿ ಗ್ರೀನ್ ಬನ್ನಿನಲ್ಲಿ ದಾಲು ಅಂತ ಉಂತಾಡು ಒಡ್ತಿ ಬಕ್ಕ ಊರಿನ ತಿರ್ತು ಬರಡೆ. ಆ ಜೋಕುಲ್ ತಿರ್ತ ಬಲೆ. ಮರಿಯಲ್ಲದ ಮಿನ್ನತನ ಆಂಡು ಇನ್ನಿತ ದಿನ, ಮರಿಯಲ್ಲದ ಮಿನ್ನತನ ಆಂಡು ಇನ್ನಿತ ದಿನ, ಒಂಜಾಯ ಮಾತನಮ್ಮ ದಿನ್ನಾನ ದಿನ್ನಾನ, ಹೇ ದಿನ್ನಾನ ದಿನ್ನಾನ, ದಿನ್ನಾನ ದಿನ್ನಾನ, ಹೇ ದಿನ್ನಾನ ದಿನ್ನಾನ. ಒಣಸದ ಕಮ್ಮೆನ ಬಂಜರ ತಮ್ಮನ ತಲಿತ ನಲಿತಾನಮ್ಮ, ದಿನ್ನನ ದಿನ್ನಾನ, ದಿನ್ನನ ದಿನ್ನಾನ, ದಿನ್ನನ ದಿನ್ನಾನ. Thank you, thank you. Next batch ಬಲೆ. प्रेम नाते पास आते, प्रेम नाते पास आते, मल्ल क्लासे ಪೊಲ್ಲು ಕಲ್ತೆ, ಏಕನಾತೆ ಬಂಜಾರ ತಿರ್ತೆ, ಐತ ಖುಷಿನೇ ಪಟ್ಟೋಳಿತ್ತೆ, ಸೇಟಿ ಮಾತಾ ನಲಿಪೂಗ ಇತ್ತೆ, ಸೇಟಿ ಮಾತಾ ನಲಿಪೂಗ ಇತ್ತೆ, ಸೇಟಿ ಮಾತಾ ನಲಿಪೂಗ ಇತ್ತೆ. ಎನ್ನ ಮೆಕ್ಕೆ ನಕುಲ ಅಕುಲ ನಕುಲ ಮೆಕ್ತಿ ನಕುಲ ಫೋನ್ ನಂಬರ್ ನೆಂಪುದಿ ಒಂಡ್ಲೆ ಕಾಲೇಜು ಮುಗಿಂಡಲ ಕಾಲ ಎತ್ತ ಕರಿಂಡಲ ಫೇಸ್ಬುಕ್ ಟಚ್ ಇಡುಪ್ಪುಲೆ ಬರಬೋಸರವಡೆ ಮಿತ್ತ ಬತ್ತೆ ಬರಬುಸರವಡು ಮಿತ್ತ ಬತ್ತೆ ಕಾಲೇಜಿಗೆ ಪುದರ್ ಕಣಯೇ ಒಂಜಿ ಕನ್ನಡ ರಟಿನ ತಂತೆ ಆಯನ ರೆಕಾರ್ಡಿನ ಆಯನೆ ಪುಲ್ತೆ ಎಲ್ಲಿ ದೀನ ಏರು ತೂತೆ ಇನಿತ ಖುಷಿಯೇನೆ ಕೊಂಡು ಆತೆ ಇನಿತ ಖುಷಿಯೇನೆ ಕೊಂಡು ಆತೆ ದೋತಗಿಂದಿ ನೂತು ನೂತು ಮಾರ್ಕಗ ಖಾಲಿ ಒಂಜಿ ಮಾರ್ಕಗ ಮುಪತ್ತಾಜಿ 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 ಹೇ ಒಂದು ಎಂಜಿನ ನಜರ ಅತ್ತಿಯ ಪಾಂಡ್ಯ ಆಧಾರ್ ಕಾರ್ಡ್ಗೆ ಫೋಟೋ ಒಂಜಿ ಸೇರವಡೊಂದು ಎನ್ನ ಕನಸೆ ಪಾಪ್ಯುಲೇಷನ್ ಗೊಂಜಿಯನ್ನ ಎನ್ನ ಕೊಡುಗೆ ಕೊರಿಯೇರೆ ಮನಸ್ಸು ಮಂಡೆ ಬೆಚ್ಚ ಮಲ್ಪುನ ಬೊಡ್ಚಿ ಮಾತೆರೆ ಗುಂಡು ಮಿನದನದ ಒಣಸು ಮಾತೆರೆ ಗುಂಡು ಮಿನದನದ ಒಣಸು ಮಾತೆರೆ ಗುಂಡು ಮಿನದನದ ಒಣಸು ನಲಿಪೋಗ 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 ಇತ್ತೆ ಟಿಂಗ ಚಿಕ ಟಿಂಗರ ಚಿಕ ಟಿಂಗರ ಚಿಕ ಕೈಕಾರ ಕಟ್ಟಂದು ನಲಿಪೋಗ ಇತ್ತೆ ಟಿಂಗ ಚಿಕ ಟಿಂಗರ ಚಿಕ ಟಿಂಗರ ಚಿಕ. Thank you, thank you. ನಿಖಲ್ ನಾಲ್ಕು ಜನ ಉಂತುಲೆ ನಾನೊಂದು ಡ್ಯಾನ್ಸ್ ಆವಡ್ ನಿಖಲ್ ನಾಲ್ಕು ಜನ ಅಂತ. Yes ready Murali. ಮಕ್ಕಳ ಮಕ್ಕಳ ಈ ನಾಲ್ಕು ಜೋಕ್ಲೆಗೆ ಬಲ್ಲೆ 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 ಮಾತಾ ಜನ ಸೇರನು ವಂಜಾದ ಮೂಲ ನಮ್ಮ ಬಲ್ಲೆ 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 ಮಾತಾ ಜನ ಸೇರನು ವಂಜಾದ ಮೂಲ ನಮ್ಮ ಮರಿಯಲ್ಲ ತಮ್ಮಿನದನ ಮರಿಯಲ್ಲ ತಮ್ಮಿನದನ ತೈ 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 ತಂದಾನ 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 ಬಲ್ಲೆ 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 ಮಾತಾ ಜನ ಸೇರನುಗ ಒಂಜಾದ ಮೂಲ ನಮ್ಮ ಬಲ್ಲೆ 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 ಇನಿತ ಈ ಕೂಟಗು ತುಲೆ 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 ಇನಿತ ಈ ಕೂಟನು ಬಲ್ಲೆ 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 ಇನಿತ ಈ ಕೂಟಗು ತುಲೆ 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 ಇನಿತ ಈ ಕೂಟನು. ಯಾವ ಯಾವ ನೆಕ್ಸ್ಟ್ ಬಿಡೆನು. ನೀನಿರುವುದೇ ನನಗಾಗಿ, ಈ ಜೀವ ನಿನಗಾಗಿ. ಆಕಾಶವೇ ಬೀಳಲಿ ಮೇಲೆ, ನಾನಿಂದು ನಿನ್ನವನು. ಹೆದರಿಕೆಯ ನೋಟವೇನು, ಒಡನಾಡಿನ ನಿರುವೆ. ಹೊಸ ಬಾಳಿನ ಹಾದಿಯಲ್ಲಿ ಜತೆಗೂಡಿನ ಬರುವೆ. ಕಲ್ಲಿರಲಿ ಮುಲ್ಲೇ ಇರಲಿ, ನಾ ಮೊದಲು ಮುನ್ನಡೆವೆ. ನೀ ನಡೆಯ ಇಡುವೆದೆಯಲ್ಲಿ ಒಲವಿನ ಹೂವಾಸುವೆ. ಈ ಮಾತಿಗೆ ಮನವೇ ಸಾಕ್ಷಿ, ಈ ಭಾಷೆಗೆ ದೇವರೇ ಸಾಕ್ಷಿ. ಇನ್ನಾದರೂ ನನ್ನ ನಂಬಿ ನಗೆಯ ಚೆಲ್ಲು ಚೆಲುವೆ. ಆಕಾಶವೇ ಬೀಳಲಿ ಮೇಲೆ, ನಾನಿಂದು ನಿನ್ನವನು. ಭೂಮಿಯೇ ಬಾಯಿ ಬಿಡಲಿ ಇಲ್ಲೇ, ನಾನಿನ್ನ ಕೈ ಬಿಡೆನು. ಹಸೆ ಮನೆಯು ನಮಗೆ ಗಿನ್ನು, ನಾವು ನಿಂತ ತಾನವು. ತೂಗಾಡುವ ಹಸಿರೆಲೆಯೇ ಶುಭ ಕೋರುವ ತೋರಣವು. ಹಕ್ಕಿಗಳ ಚಿಲಿಪಿಲಿಗಾನ ಮಂಗಳಕರನಾದವು. ಈ ನದಿಯ ಕಲರವವೇ ಮಂತ್ರಗಳ ಘೋಷವು. ಸಪ್ತಪದಿ ಈ ನಡೆಯಾಯಿತು, ಸಂಜೆ ರಂಗು ಆರತಿಯಾಯಿತು. ಇಂದೀಗ ಎರಡೂ ಜೀವ ಬೆರೆತು ಸ್ವರ್ಗವಾಯಿತು. ಆಕಾಶವೇ ಬೀಳಲಿ ಮೇಲೆ, ನಾನಿಂದು ನಿನ್ನವನು. ಭೂಮಿಯೇ ಬಾಯಿ ಬಿಡಲಿ ಇಲ್ಲೇ, ನಾನಿನ್ನ ಕೈ ಬಿಡೆನು. ನೀನಿರುವುದೇ ನನಗಾಗಿ, ಈ ಜೀವ ನಿನಗಾಗಿ. ಆಹಾ ಹಾ thank you. ಎಲ್ಲ ಕೊಡಿಸುವ ಸಾಹುಕಾರಪ್ಪ, ಗದರು ಮೀಸೆಕಾರ, ಮನಸೇ ಕೋಮಳ, ನಿನ್ನ ಹೋಳು ಕರುಣ ಯಾರಿಲ್ಲ. ಅಪ್ಪ I love you ಅಪ್ಪ, I love you ಅಪ್ಪ, I love you ಅಪ್ಪ, I love you. ನಾನು ನೋಡಿದ ಮೊದಲ ವೀರ, ಬಾಳು ಕಲಿಸಿದ ಸಲಹೆಗಾರ, ಬೆರಗು ಮೂಡಿಸೋ ಜಾದುಗಾರ ಅಪ್ಪ. ಬೆರಳನು ಹಿಡಿದರೆ ವಿಶ್ವಾಸವು ಬೆಳೆಯುವುದು, ಹೆಗಲಲಿ ಕುಳಿತರೆ ಕುತೂಹಲ ದಣಿಯುವುದು. ನಾನು ಓದೋ ಪಾಠದಲ್ಲಿ ಅದು ಯಾಕೆ ನಿನ್ನ ಹೆಸರಿಲ್ಲ, ನಿನ್ನ ಹಾಗೆ ಯಾಕೆ ಯಾರಿಲ್ಲ. ನೀನು ಇರುವ ಧೈರ್ಯದಲ್ಲಿ ಯಾರೆಂದಿಗೂ ನಾ ಸೋಲಲ್ಲ, ನಿನ್ನ ಪ್ರೀತಿ ಮುಂದೇನಿಲ್ಲ. ಅಪ್ಪ I love you ಅಪ್ಪ, I love you. ಮುಂದೆ ಸಾಗುನಿ. ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ. ಓ ನಾನೇ ನನ್ನ ಮಾತು ಸುಳ್ಳಲ್ಲ, ಓ ನಾನೇ ನನ್ನ ಮಾತು ಸುಳ್ಳಲ್ಲ. ಏನಾಗಲಿ ಮುಂದೆ ಸಾಗುನಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ. ಓ ನಾನೇ ನನ್ನ ಮಾತು ಸುಳ್ಳಲ್ಲ, ಓ ನಾನೇ ನನ್ನ ಮಾತು ಸುಳ್ಳಲ್ಲ. ಚಲಿಸುವ ಕಾಲವು ಕಲಿಸುವ ಪಾಠವ ಮರೆಯಬೇಡ ನೀ, ತುಂಬಿಕೋ ಮನದಲ್ಲಿ. ಚಲಿಸುವ ಕಾಲವು ಕಲಿಸುವ ಪಾಠವ ಮರೆಯಬೇಡ ನೀ, ತುಂಬಿಕೋ ಮನದಲ್ಲಿ. ಇಂದಿಗೂ ನಾಳೆಗೂ ಮುಂದಿನ ಬಾಳಲಿ ಗೆಲ್ಲುವಂತ ಸ್ಫೂರ್ತಿ ದಾರಿದೀಪ ನಿನಗೆ ಅನುಭವ. ಇಂದಿಗೂ ನಾಳೆಗೂ ಮುಂದಿನ ಬಾಳಲಿ ಗೆಲ್ಲುವಂತ ಸ್ಫೂರ್ತಿ ದಾರಿದೀಪ ನಿನಗೆ ಅನುಭವ, ನಿನಗೆ ಅನುಭವ. ಏನಾಗಲಿ ಮುಂದೆ ಸಾಗುನಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ. ಏನಾಗಲಿ ಮುಂದೆ ಸಾಗುನಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ. ಓ ನಾನೇ ನನ್ನ ಮಾತು ಸುಳ್ಳಲ್ಲ, ಓ